ಸೊಲ್ಮೆಲು ನಮಕುಡ್ಲ ತುಳುವಾರ್ತೆಲು ಇದು ವಾರ್ತೆದಿವರ ಸಂವಿಧಾನನು ಓದಂದೆ ಉಪ್ಪುನಕ್ಲೆಡ್ದು ಸಂವಿಧಾನ ಬದಲಾವಣೆ ಮಲ್ಪರೆ ಸಾಧ್ಯ ಇಜ್ಜೆಂದು ದುಂಬುದ ಲೋಕಸಭಾ ಸದಸ್ಯರು ಜಯಪ್ರಕಾಶ್ ಹೆಗ್ಡೆ ಪಂತೆರ್ ಒಡಿಪು ಜಿಲ್ಲೆ ಹಿರಿಯಡ್ಕೊಡು ಗಾಂಧಿ ಭಾರತ ಮಾಮಲ್ಲ ಸಭೆ ಉದಿಪನ ಮಲ್ತದ 6 ಪಾತಿರಿಯರು. ಮಹಾತ್ಮ ಗಾಂಧಿ ಗುರ್ಕಾರ್ಮಿಡ್ ಬೆಳಗಾವಿಡ್ ನಡೆದಿತ್ತಿನ ಕಾಂಗ್ರೆಸ್ ಅಧಿವೇಶನಗೂ 100 ವರ್ಷದಿಂಜಿನ ಲೆಕ್ಕೊಡು ಹಿರಿಯಡ್ಕದ ಶ್ರೀ ವೀರಭದ್ರ ಸ್ವಾಮಿ ದೇವಸ್ಥಾನದೆದುರುಡು ಗಾಂಧಿ ಭಾರತ ಹಿರಿಯಡ್ಕದ ನೆಲೆಟ್ ಗುರುವಾರ ಗಾಂಧಿ ಭಾರತ ಮಾಮಲ್ಲ ಸಭೆ ಅಟ್ಟಣೆ ಆದಿತ್ತಂಡ ಸಭೆಡ್ದು ತುಂಬತ್ತ ಹಿರಿಯಡ್ಕ ದೇವಾಡಿಗೆರ್ನ ಸಭಾಭವನೊಡ್ದು ವೀರಭದ್ರ ದೇವಸ್ಥಾನದ ಎದುರುಮುಟ್ಟ ಅಂಬೇಡ್ಕರ್ ಪಟ ಬುಕ ಮಹಾತ್ಮ ಗಾಂಧಿಯರ್ನ ಸ್ತಬ್ಧ ಚಿತ್ರದ ಒಟ್ಟಿಗೂ ಮಾಮಲ್ಲ ಮೆರವಣಿಗೆ ನಡೆತಂಡ ಗಣೇಶ್ ಗಂಗೊಳ್ಳಿ ಕೂಟ ಸಂವಿಧಾನ ಪೀಠಿಕೆದ ಪದ ಪನ್ಪುನೇತ ಒಟ್ಟಿಗೂ ಕಾರ್ಯಕ್ರಮ ಸುರುವಾಂಡ್ ಹಿರಿಯಡ್ಕದ ಹಿರಿಯ ಕಾಂಗ್ರೆಸ್ ನಾಯಕರು ಜಯವಂತರಾವ್ ಗುರ್ಕಾರ್ಮೆಡ ದುಂಬುದ ಲೋಕಸಭಾ ಸದಸ್ಯರು ಜಯಪ್ರಕಾಶ್ ಹೆಗ್ಡೆ ಗಾಂಧಿ ಭಾರತ ಮಾಮಲ್ಲ ಸಭೆನ ಉದಿಪನ ಮಲ್ತಿರ ದುಂಬುದ ಮಂತ್ರಿ ವಿನಯ್ ಕುಮಾರ್ ಸೊರಕೆ ಸುರುತ ಪಾತಿರ ಪಂಡದ ನಮ್ಮ ಸಂವಿಧಾನನೇ ಕಾಂಗ್ರೆಸ್ ಪಕ್ಷದ ಸಿದ್ಧಾಂತ ಗಾಂಧೀಜಿಡಿ ಲೋಕಗೂ ಸತ್ಯ ಶಾಂತಿ ಅಹಿಂಸೆದ ಸಂದೇಶ ಕುರಿಯರ ನಮ್ಮ ಸಮಾಜಕ್ಕೂ ಗಾಂಧೀಜಿಯರ್ನ ಸಂದೇಶನು ಸಾರ್ನಂಚಾವಡೊಂದು ಪಂಡ್ಯರ ಜಯಪ್ರಕಾಶ್ ಹೆಗ್ಡೆ ಪಾತಿರ್ದು ಸಂವಿಧಾನ ಓದಂದೆ ಉಪ್ಪುನಕ್ಲೆಡ್ದು ಸಂವಿಧಾನ ಬದಲ್ ಮಲ್ಪರೆ ಸಾಧ್ಯ ಸಂವಿಧಾನ ಬಗೆಟ್ ಮಾಹಿತಿ ತಂಡ ಇಟ್ಟು ಎಂಚಿನ ದಿಂಗದಂಡ ಭಾರತ ಜನಕ್ಲಿಗೆ ಎಂಚಿನ ಕೊಡ್ತಂಡು ಪನ್ಪನೇನು ಸರಿಯಾದ ಗೊತ್ತು ಮಲ್ಪಡಾಪನೊಂದು ಪಂಡ್ಯರ ಗಾಂಧಿಯರ್ ಮಲ್ತು ಕೊಡ್ತಿನ ಸಾದಿ ಮನುಷ್ಯತ್ವದ ಬೆಲೆನು ಸೇರ್ಸ ಒಂದು ಪೋಪನ ಕೆಲಸನು ಮಲ್ತು ಚಿಂಡ ಭಾರತಕ್ಕೂ ಲೋಕೊಡು ಜಾತ್ಯತೀತ ರಾಷ್ಟ್ರ ಪನ್ಪನ ಪುದರ್ ಬರ್ಪು ದಂಡಂದು ಹೆಗ್ಡಿರ್ ಪಂಡ್ಯರ ಕೆಪಿಸಿಸಿ ಒತ್ತುಗುರ್ಕಾರ್ಯರ್ ಎಂ.ಎ. ಗಫೂರ್ ಮಾಹಿತಿದಾರರು ನಿಖಿತ್ ರಾಜ್ ಮೌರ್ಯ ಬೊಕ ವೆರೋನಿಕಾ ಕರ್ನೇಲಿಯೋ ಪಕ್ಷದ ಒಡಿಪು ಜಿಲ್ಲಾ ಗುರ್ಕಾರ್ಯರ್ ಅಶೋಕ್ ಕುಮಾರ್ ಕೊಡಬೂರು ದುಂಬುದ ಶಾಸಕರು ಗೋಪಾಲ ಪೂಜಾರಿ ನಾಯಕರು ಸುಧೀರ್ ಕುಮಾರ್ ಮರುಳಿ ಉದಯಕುಮಾರ್ ಶೆಟ್ಟಿ ಮುನಿಯಾಲ್ ಪ್ರಸಾದ್ ರಾಜ್ ಕಾಂಚನ್ ದಿನೇಶ್ ಹೆಗ್ಡೆ ಮಳಹಳ್ಳಿ ರಾಜು ಪೂಜಾರಿ ಕಾಪು ಬಡಕಾಯಿ ಬ್ಲಾಕ್ ಕಾಂಗ್ರೆಸ್ ಗುರ್ಕಾರ್ಯರ್ ಸಂತೋಷ್ ಕುಲಾಲ್ ಒಡಿಪು ಬ್ಲಾಕ್ ಕಾಂಗ್ರೆಸ್ ಗುರ್ಕಾರ್ಯರ್ ರಮೇಶ್ ಕಾಂಚನ್ ಪಾಲ್ಗೊಂಡಿರ ನಾಗೇಶ್ ಉದ್ಯಾವರ ಕಾರ್ಯಕ್ರಮ ಸುಧಾರ್ಥ ಕುರಿಯರ್. ಆ ಜಾತಿ ಈ ಜಾತಿ ಆ ಧರ್ಮ ಅನ್ನುವಂತ ಕಂದಕಗಳನ್ನ ಮೀರುವಂತ ಕೆಲಸಗಾರವನ್ನು ಮಾಡ್ತೇವೆ. ಆದ್ರೆ ನಮ್ಮ ಸಂವಿಧಾನ ಇಡೀ ಸಮಸ್ತ ಭಾರತೀಯರನ್ನೆಲ್ಲ ಒಟ್ಟು ಸೇರಿಸುವಂತ ಕೆಲಸ ಕಾರ್ಯ ನಮ್ಮ ಸಂವಿಧಾನ ಮಾಡ್ತದೆ. ಡಾಕ್ಟರ್ ಬಾಬಾ ಸಾಹೇಬ್ ಅಂಬೇಡ್ಕರ್ ಅವರು ಒಂದು ದಲಿತ ಸಮಾಜಕ್ಕೆ ಸೇರಿದ್ರು ಕೂಡ ಅವರಿಗೆ ವಿದ್ಯಾರ್ಥಿ ಆಗಿರುವಾಗ ಕ್ಲಾಸಿನ ಹೊರಗಡೆ ಹೋಗಿ ವಿದ್ಯಾಭ್ಯಾಸ ಪಡೆಯುವಂತ ಅವಕಾಶ ಇರಲಿಲ್ಲ. ಆದ್ರೆ ಇವತ್ತು ಎಲ್ಲ ಮಕ್ಕಳ ಜೊತೆಯಲ್ಲಿ ಕುಡಿಯುವ ನೀರು ಕೂಡ ಕುಡಿಯುವಂತ ಅವಕಾಶ ಇರಲಿಲ್ಲ. ಅವರ ಮೇಧಾಶಕ್ತಿ ವಿದ್ಯಾಶಕ್ತಿಯ ಮುಖಾಂತರ 29 ಡಾಕ್ಟರೇಟ್ಗಳನ್ನು ಮಾಡಿ 20,000ಕ್ಕಿಂತ ಜಾಸ್ತಿ ಟಿಸಿಗಳನ್ನು ಬರೆದು ಅದೇ ರೀತಿಯಾಗಿ ಇಡೀ ಸಮಗ್ರವಾಗಿ ಒಂದು ರಾಜ್ಯ ಒಂದು ರಾಷ್ಟ್ರ ಅಲ್ಲ. ದಕ್ಷಿಣ ಆಫ್ರಿಕಾದಲ್ಲಿ ಅವರು ಲಾಯರ್ ಆಗಿ ಕೆಲಸ ಮಾಡಬೇಕಾದ್ರೆ ಮೊದಲಿಗೆ ಅವರು ಬಹಳ ಭಯಭೀತರಾಗಿದ್ದರಂತೆ. ಆದ್ರೆ ಆಮೇಲೆ ಗಾಂಧಿಗೆ ಎಂತ ಹೆಸರಿತ್ತು ದಕ್ಷಿಣ ಆಫ್ರಿಕಾದಲ್ಲಿ ಅಂದ್ರೆ ಅವರು ಕೋರ್ಟಿನ ಕಟಕಟೆಯಲ್ಲಿ ಒಬ್ಬರು ಕೇಸ್ ಹಿಡ್ಕೊಂಡು ನಿಂತರೆ ಗಾಂಧಿನೇ ಗೆಲ್ತಾರೆ ಅಂತ ಮಾತನಾಡುವಷ್ಟರ ಮಟ್ಟಿಗೆ ದ ಮೋಸ್ಟ್ ಸಕ್ಸಸ್ಫುಲ್ ಲಾಯರ್ ಆಗಿದ್ದಂತ ಗಾಂಧಿ ತನ್ನದೆಲ್ಲವನ್ನೂ ತ್ಯಾಗ ಮಾಡಿ ಅರಮನೆಯಲ್ಲಿ ಹುಟ್ಟಿದ ಗಾಂಧಿ ನಾನು ಮತ್ತು ಸುಧೀರಣ್ಣ ಮಹಾರಾಷ್ಟ್ರದ ವಾರ್ಧಾಗ್ ಹೋಗಿದ್ವಿ. ವಾರ್ಧಾದಲ್ಲಿ ಗಾಂಧೀಜಿಯವರು 12-13 ವರ್ಷ ದಕ್ಷಿಣ ಭಾರತದ ಸ್ವಾತಂತ್ರ್ಯ ಹೋರಾಟದಲ್ಲಿ ಮುಂಚೂಣಿಯಲ್ಲಿ ನಿಂತ್ಕೊಂಡು ಆ ಜಾಗದಲ್ಲಿ ಎಲ್ಲ ರೀತಿಯ ಸೇವೆಯನ್ನ ಮಾಡಿದ್ರು. ಆ ಜಾಗದಲ್ಲಿ ಕೂತಾಗ ಒಂದ್ ಕ್ಷಣ ನನಗೆ ಕಣ್ಣೀರು ಬಂತು. ಹೇ ಗಾಂಧಿ, ಯಾವ ಭಾರತ ದೇಶದ ಜನರಿಗೋಸ್ಕರ ಇವತ್ತು ನಮ್ಮ ಹಳ್ಳಿಗಳಲ್ಲಿ ಯಾರಾದರೂ ಮಕ್ಕಳು ಒಮ್ಮೆ ಸಿಟಿಗೆ ಹೋದ್ರೆ ಮತ್ತೆ ವಾಪಸ್ ಹಳ್ಳಿಗೆ ಬರಲ್ಲ. ಒಂದು ಹಳ್ಳಿಯಿಂದ ಬೆಂಗಳೂರು ಕಡೆಗೆ ಹೋದ್ರೆ ಆ ಮಕ್ಕಳು ಮತ್ತೆ ವಾಪಸ್ ಬರಲ್ಲ, ಹಳ್ಳಿ ಬಿಟ್ಟು ಬರಲ್ಲ. ಲಂಡನ್ಗೆ ಹೋದ ಗಾಂಧಿ ಮತ್ತೆ ವಾಪಸ್ ಹುಡುಕೊಂಡು ಬಂದ್ರು. ಯಾತಕ್ಕಾಗಿ ಬಂದರು ಅಂದ್ರೆ ಗಾಂಧಿ ಹೇಳ್ತಾರೆ, ನನ್ನ ದೇಶ ಸಂಕಷ್ಟದಲ್ಲಿದೆ, ನನ್ನ ದೇಶ ಗುಲಾಮಿ ತಂಡಲ್ಲಿ ಬಿದ್ದಿದೆ. ನಾನು ದಕ್ಷಿಣ ಆಫ್ರಿಕಾದಲ್ಲಿದ್ದಾಗ ನನ್ನ ಚರ್ಮ ಕಪ್ಪು ಅಂತ ಹೇಳಿ ಆ ಬಿಳಿಯರು ರೈಲಿನಿಂದ ನನ್ನನ್ನು ಹೊರಗಡೆ ನುಗ್ಗಿದ್ರು. ನಾನು ಆ ಬಿಳಿಯರಿಗೆ ಸವಾಲ್ ಹಾಕಿದ್ದೀನಿ, ಅವರನ್ನ ನನ್ನ ದೇಶದಿಂದಲೇ ಹೊರಗಡೆ ಹಾಕಬೇಕಾಗಿದೆ. ಹೀಗಾಗಿ ನಾನು ಮತ್ತೆ ಭಾರತಕ್ಕೆ ಹೋಗ್ತೀನಿ ಅಂತ ಹೇಳಿ ಎಲ್ಲವನ್ನೂ ಬಿಟ್ಟು ಭಾರತಕ್ಕೆ ಬಂದ ಗಾಂಧಿ ಹೇಳ್ತಾರೆ, ನೀನು ಚೈನ್ ಇಟ್ಟು ಹಾಕಿದೆಯಲ್ಲ ಅದು ಸ್ವಾತಂತ್ರ್ಯ ಹೋರಾಟಕ್ಕೆ ಕೊಡ್ತೀಯಾ ಅಂತ ಆ ಹುಡುಗಿ ಕೊಡ್ತದೆ. ಅವರೇ ಡಾಕ್ಟ್ರು ಕಡೆಗೆ ಇತ್ತೀಚಿನ ದಿನದಲ್ಲಿ ಬೆಂಗಳೂರಿನಲ್ಲಿ ನಿಧನರಾದರು. ಅದನ್ನೆಲ್ಲ ನಾವು ನೆನ್ಪಿಟ್ಕೊಳ್ಬೇಕಾಗ್ತದೆ. ಸ್ವಾತಂತ್ರ್ಯ ಸಿಕ್ಕಿದ ಹೋರಾಟ
ಕೇವಲ ಇವರು ಕೂತ್ಕೊಂಡು ಬರೆದಂಥ ಸಂವಿಧಾನ ಅಲ್ಲ ಇದು. ಜನರ ಸಮಸ್ಯೆಯನ್ನು ಅರ್ಥ ಮಾಡಿಕೊಂಡು ಆ ಕಾನ್ಸ್ಟಿಟ್ಯೂಂಟ್ ಅಸೆಂಬ್ಲಿಯಲ್ಲಿ ಚರ್ಚೆ ಮಾಡಿದಂಥದ್ದು. ಅದನ್ನು ಚರ್ಚೆ ಆಗದೆ ಇವರು ಒಂದು 10 ಜನ ಕೂತ್ಕೊಂಡು ಬರೆದರೆ ನಾವು ಅದನ್ನು ಹೇಗೆ ಒಪ್ಕೊಳ್ಳೋದು ಅಂತ ಒಪ್ಪೋದಿಲ್ಲ. ನೀವು ಬರೆದುಕೊಳ್ಳಿ, ನಾವು ಒಪ್ಪೋದಿಲ್ಲ. ನಾವೀಗಲೇ ತೀರ್ಮಾನವನ್ನು ಮಾಡಿ ಆಗಿದೆ, ನಿಮ್ದು ಒಪ್ಪೋದಿಲ್ಲ ಅಂತ ನಾವು ತೀರ್ಮಾನವನ್ನು ಮಾಡಿ ಆಗಿದೆ. ಟೈಮ್ಸ್ ಆಫ್ ಕುಡ್ಲ ತುಳುವಾರ ಪತ್ರಿಕೆದ ಪ್ರಧಾನ ಸಂಪಾದಕರಾದ 15 ವರ್ಷದಿಂಚ ನಡಪಾವಂದುಪ್ಪನ ಶಶಿ ಬಂಡಿಮಾರ್ ಕರೆದುಪೋಯಿನ ಬೇಜಾರದ ಸಂಗತಿ ನಡೆತದಂಡ ಜಿಲ್ಲಾ ವಾರ್ತಾ ಮಾಣಿಲಿನ ಸಂಘದ ಸದಸ್ಯರಾದಿತ್ತಿನ ಶಶಿ ಬಂಡಿಮಾರ್ ನಾಗಾಲ್ಯಾಂಡ್ಗೆ ಪೋದುಪ್ಪನಗ ಹೃದಯಾಘಾತ ಆದ ತೀಡ್ದೇರ ಅರೆಗ್ 41 ವರ್ಷ ಪ್ರಾಯ ಆದಿತ್ತಂಡ. ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾರ್ಯನಿರತ ಪತ್ರಕರ್ತರ ಸಂಘದ ಸದಸ್ಯರ ಶಶಿ ಬಂಡಿಮಾರ್ ನಾಗಾಲ್ಯಾಂಡ್ ಬುಧವಾರ ರಾತ್ರಿ ಹೃದಯಾಘಾತ ಆದ ತೀರ್ನ ಬೇಜಾರದ ಸಂಗತಿ ನಡೆದುಪೋತುಂಡು. 41 ವರ್ಷ ಪ್ರಾಯದ ಶಶಿ ಬಂಡಿಮಾರ್ ನೀರ್ಮಾರ್ಗ ಕೈತಲ್ದ ಪಡುಕೊಂಬೆಲ್ ಲಚ್ಚಿಲ್ದಾರ ಆದಿತ್ಯರ ತುಳು ಭಾಷದ ಬಗೆಟ್ ಭಾರಿ ಪ್ರೀತಿ ಅಭಿಮಾನ ದೀವನ್ನ ಬಂಡಿಮಾರ್ ಕರೆನ 15 ವರ್ಷಲೆಡ್ದ ಟೈಮ್ಸ್ ಆಫ್ ಕುಡ್ಲ ತುಳುವಾರ ಪತ್ರಿಕೆನ ನಡಪ ಹೊಂದಿತ್ತರ. ಇಲ್ಲಿಯ ಕೈಗಾರಿಕೆ ಭಿನ್ನಾದಿಗೆ ಕ್ಷೇತ್ರೊಡ್ಲ ಉಮೇದಿಡುತ್ತಿನ ಶಶಿ ಬಂಡಿಮಾರ್ ನಾಗಾಲ್ಯಾಂಡ್ ಮರದ ಕಾರ್ಖಾನೆ ಮಲ್ತದಿತ್ತದ ಅಡೆಪೋದು ಪನಗ ಉಸಾರಿ ಚಂದೆ ಆತಂಡ ಪಡು ಭಗವತಿ ತೀಯ ಸಮಾಜ ಸೇವಾ ಸಂಘ ಪಡು ಬಡಂತಿಲದ ದುಂಬುದ ಗುರುಕಾರ್ಯರಾದಿತ್ತಿನ ಬಂಡಿಮಾರ್ ಬೇತೆ ಬೇತೆ ಸಂಘ ಸಂಸ್ಥೆಡಿತ್ತರ. ಬೇತೆ ಬೇತೆ ತುಳು ಸಂಘಟನೆಲು ಅರೆಗ್ ಪ್ರಶಸ್ತಿ ಸಮ್ಮಾನದ ಮರ್ಯಾದೆ ಮಲ್ತದಿತ್ತಂಡ. ಬಡವರಿಗೆ ಇಲ್ಲು ಕಟ್ಟಾದು ಕುರ್ಪಿನ ಇಚ್ಚಾರಡು ಗುರುವಾರ ನಡೆದಿನ ಕುಡ್ಲ ಮಹಾನಗರ ಪಾಲಿಕೆ ಸಾಮಾನ್ಯ ಸಭೆಟ್ ಆಡಳಿತ ಪಕ್ಷ ಬಿಜೆಪಿ ಬೊಕ್ಕ ಎದುರು ಪಕ್ಷ ಕಾಂಗ್ರೆಸ್ ಸದಸ್ಯರ ನಡುಟು ದೂರಿನ ಎದುರುತ್ತರ ಇಂಚ ಭಾರೀ ಚರ್ಚೆಗೆ ಕಾರಣದಿತ್ತಂಡ. ಮೇಯರ್ ಮನೋಜ್ ಕುಮಾರ್ ದುಂಬಾಳ್ತಡ್ ಗುರುವಾರ ಕುಡ್ಲ ಮಹಾನಗರ ಪಾಲಿಕೆದ ಸಾಮಾನ್ಯ ಸಭೆ ಅಟ್ಟಣೆ ಆದಿತ್ತಂಡ. ಬಡವರಿಗೆ ಇಲ್ಲು ಕಟ್ಟದು ಕುರ್ಪನ ಬಗೆಟ್ ಆಡಳಿತ ಪಕ್ಕ ಎದುರು ಪಕ್ಷಲಿನ ಸದಸ್ಯರ ನಡುಟು ದೂರು ಎದುರು ದೂರು ಇಂಚ ಭಾರೀ ಚರ್ಚೆನೆ ನಡೆತಂಡ. ಒತ್ತು ಮೇಯರ್ ಭಾನುಮತಿ ಕಮಿಷನರ್ ರವಿಚಂದ್ರ ನಾಯಕ್ ಸಭೆಟಿತ್ತರ. ಶಕ್ತಿನಗರದ 3 ಎಕರೆ ಜಾಗಿನ ಪಾಲಿಕೆಗೆ ದೆತ್ತೊಂದು ಟಿಡಿಆರ್ ಕುರ್ಪನ ಬಗೆಟ್ ದುಂಬತ್ತ ಮಂಜೂರಾತಿ ಕೇಂದ್ರ ಮೇಯರ್ ಮನೋಜ್ ಕುಮಾರ್ ಸಭೆಟ್ ಈ ಸಯದು ಮುದಿನಗ ಐಕೆ ಎದುರು ಪಕ್ಷದ ಕಾಂಗ್ರೆಸ್ ಭಾರಿ ವಿರೋಧ ತೋಜಿದು ಬತ್ತಂಡ. ಸಾಮಾನ್ಯ ಸಭೆತ ಅಜೆಂಡಡು ಗುರ್ತ ಮಲ್ಪಂದೆ ದುಂಬತ್ತ ಮಂಜೂರಾತಿ ರೂಪಡು ಈ ಸಯದು ಮುದಿಯರ ಕಾರಣ ದಾನಿಯಿಂದ ಎದುರು ಪಕ್ಷದ ಸದಸ್ಯರ ತೆರೆಯುನಿಯರ ಬಯಕಿಯರ ತುರ್ತು ಕಾಮಗಾರಿತ ಪುರ್ತುಡು ಮಾತ್ರ ದುಂಬತ್ತ ಮಂಜೂರಾತಿ ಸಯ ಬರ್ಪುಂಡು ಆಂಡ ಮುಲ್ಪ ಇಸೆಯ ಸಾಮಾನ್ಯ ಟಿಡಿಆರ್ ಐಕ ದುಂಬತ್ತ ಮಂಜೂರಾತಿದ ಅಗತ್ಯ ದಾನೆಂದು ಪ್ರಶ್ನೆ ಪಾಡಿಯರ. ಬಡವರಿಗೆ ಇಲ್ಲು ಕಟ್ಟದು ಕೊರಿಯರೆ ಈ ಜಾಗೆದ ತೊನುವಾಂದ ಮೇಯರ್ ಪಂಡ್ಯರ. ಅಪ್ಪಗೆ ಎದುರು ಪಕ್ಷದ ಸದಸ್ಯರು ಪಾಲಿಕೆ ಸುತ್ತುಡಿ ತೊಟ್ಟುಗೆ ಇರುವ ಎಕರೆ ಜಾಗಿನ ಇಲ್ಲು ಕಟ್ಟ್ಯರ ಗುರ್ತ ಮಲ್ದಂಡ ರಾಜ್ಯಡು ಈ ತುಂಬು ಬಿಜೆಪಿ ಸರ್ಕಾರ ಬಕ ಕರೆನ 5 ವರ್ಷಲೆಡು ಪಾಲಿಕೆಡ್ ಬಿಜೆಪಿ ಆಡಳಿತ ಇತ್ತಂಡಲ ಈ ಇರುವ 5 ಎಕರೆ ಜಾಗೆನು ಒಂಜಿ ಇಲ್ಲು ಕಟ್ಟದು ಕೊರೆಯರ್ಲ ಸಾಧ್ಯ ಆತಜೆ ಇತ್ತೆ ಟಿಡಿಆರ್ ಕೊಡ್ದುಪಿರ 1.5 ಎಕರೆ ಜಾಗೆ ಸ್ವಾಧೀನ ಮಲ್ಪನದಾಯ ಅಂಚಾದ ಈ ಟಿಡಿಆರ್ ದೆತ್ತು ಪಾಡುಂದು ಒತ್ತಾಯ ಮಲ್ತದ ಎದುರು ಪಕ್ಷದ ನಾಯಕಿ ಅನಿಲ್ ಕುಮಾರ್ ದುಂಬಾಳ್ತಡ್ ಸದಸ್ಯರ ಸದನದ ಎದುರು ಬತ್ತದ ಪ್ರತಿಭಟನೆ ಮಲ್ತೆರ. ಈ ದುಂಬುದ ಸಭೆಟ್ ಒಂದು ಅಜೆಂಡಡು ಬನ್ನಗ ಈ ಸೇನು ಕೈ ಬಿಡ್ದಿತ್ತಂಡ ಇತ್ತಾಯಿನ ಕನತದ ನಿರ್ಣಯದ ತೊನ್ನುದಾಯಿ ಇಂದ ತಪ್ಪಿರೋ ಎಂಚಿನ ಉಂಡು ಜಪ್ಪೆಂಗಲ್ ಜಾಗಿಗೆ ಟಿಡಿಆರ್ ಕೊರಿಯರೆ ಜಾಗೆ ತುಯಿನಿಯರು ಗೊತ್ತಿಚ್ಚಂದಿನಕ್ಲ ಮಲ್ಪಂದಾಯೆ ಈ ದುಂಬು ಆ ಜಾಗೆ ಯೋಗ್ಯ ಅತ್ತಂದು ವಿರೋಧ ಮಲ್ತಿದಿನ ಸದಸ್ಯರಿತ್ತೆ ಒಪ್ಪಿಗೆ ಕೊರ್ನಿ ಎಂಚ ವಿರೋಧ ಸರಿಯಾಯಿನ ಎಂಚ ಅಂದು ಪ್ರಶ್ನೆ ಪಾಡ್ದ ಟಿಡಿಆರ್ ಸೈಡು ದಂಧೆ ನಡ್ತೊಂದುಂಡೊಂದು ತೂರಿಯರು. ಮೇಯರ್ ಬಾಕಿದಕ್ಲು ಪಣ್ಣಂಚ ಕೀಂದು ಕಾರ್ಯ ಮಲ್ಪುಯರ ಪನ್ಪನ ದೂರುಲ ಕೀಂದು ಬತ್ತಂಡ ಈ ಸಯದ ಬಗೆಟ್ ಚರ್ಚೆ ಆವಡಂದ ಎದುರು ಪಕ್ಷದ ನಾಯಕರ ಅನಿಲ್ ಕುಮಾರ್ ಒತ್ತಾಯ ಮಲ್ತೆರ. ಅಕ್ಕಿರಿಗೆ ಮೇಯರ್ ಎದುರು ಪಕ್ಷದ ನಾಯಕರನ ವಿರೋಧ ಬಗೆಟ್ ದಾಖಲು ಮಲ್ತದ ಬೇತೆ ಇಸೆಯನ್ನು ಕೈಕದೆ ತೊಂಡೆರ. ಇದೇ ಸಭೆಯಲ್ಲಿ ಯೋಗ್ಯವಲ್ಲ ಅಂತ ಹೇಳಿ ಇಲ್ಲಿ ಅವರು ಆಕ್ಷೇಪಣೆ ಮಾಡಿದ್ದಾರೆ. ಹಾಗಾದ್ರೆ ಅವರ ಮಾಡಲಿದ್ದ ಜಾಗವನ್ನು ಅವರಿಗೆ ಗೊತ್ತಿಲ್ವಾ? ಅವರು ಆ ಮಾಡಲಿರೋರಲ್ವಾ? ಅವರಿಗೆ ಗೊತ್ತಿಲ್ಲದೆ ಹೇಗಿದೆ ಎಜೆಂಡಾ ಬಂತು? ಬಡವರಿಗೆ ಒಂದು ಮನೆ ಕೊಡಲಿಲ್ಲ. ಈಗ 5 ವರ್ಷದಲ್ಲಿ ಬಡವರಿಗೆ ಮನೆ ಕೊಡಲಿಲ್ಲ. ಈಗ ಬೈರಾತಿ
ಕೊಂಕಣ ರೈಲ್ವೆನ ಭಾರತೀಯ ರೈಲ್ವೆದ ಒಟ್ಟಿಗೆ ಸೇರ್ಸಾಯರೆ ಪ್ರಯತ್ನ ಮಲ್ತೊಂದಿತ್ತದು ಎಂದಿಡ್ದು ಕರಾವಳಿ ಕ್ಷೇತ್ರದ ಅಭಿವೃದ್ಧಿ ಆಯರೆ ಉಂಡೊಂದು ಲೋಕಸಭಾ ಸದಸ್ಯರು ಬ್ರಿಜೇಶ್ ಚೌಟಾ ಪಂತೆರ ಮೂಲ್ಕಿ ರೈಲ್ ಆಫೀಸ್ದ ಪ್ಲಾಟ್ಫಾರ್ಮ್ ಅಭಿವೃದ್ಧಿ ಆಯರೇತದ ಅಭಿವೃದ್ಧಿಗೆ ಮೂರ್ತ ನಡಪಾದ 6 ಪಾತಿರಿಯರು. ಮೂಲ್ಕಿ ರೈಲ್ ಆಫೀಸ್ದ ಪ್ಲಾಟ್ಫಾರ್ಮ್ ಅಭಿವೃದ್ಧಿ ಸುಮಾರು 1,42,00,000 ರೂಪಾಯಿ ಅನುದಾನಡು ಅಭಿವೃದ್ಧಿ ಆಯರೇತದ ಅಭಿವೃದ್ಧಿ ಕಾರ್ಯಕ್ಕೂ ಮೂರ್ತ ನಡಪಾವನ ಕಾರ್ಯಕ್ರಮ ಗುರುವಾರ ಲೋಕಸಭಾ ಸದಸ್ಯರು ದುಂಬುದ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟಾ ಬೊಕ್ಕ ಶಾಸಕರು ಉಮಾನಾಥ ಕೋಟ್ಯನೇತದ ನಡತಂಡ. ಬ್ರಿಜೇಶ್ ಚೌಟಾ ಪಾತಿರ್ದ ಸುರತ್ಕಲ್ ಬೊಕ್ಕ ಮೂಲ್ಕಿ ರೈಲ್ ಆಫೀಸ್ ಅಭಿವೃದ್ಧಿ ಮಲ್ಪರೆ ಯೋಜನೆ ತಯಾರು ಮಲ್ತದಿತ್ತದ ಇತ್ತೆ ಶಿಲಾನ್ಯಾಸ ನಡಪಾದಂಡ. ಕೊಂಕಣ ರೈಲ್ವೆನ ಭಾರತೀಯ ರೈಲ್ವೆದ ಒಟ್ಟುಗು ಸೇರ್ಸಾಯರ ಪ್ರಯತ್ನ ಮಲ್ತೊಂದಿತ್ತದ ಎಂದೆಡ್ದ ಕರಾವಳಿ ಕ್ಷೇತ್ರದ ಅಭಿವೃದ್ಧಿ ಆಯರೆ ಉಂಡು ಕುಡ್ಲಾ ಉಡಿಪದ ನಡುಟು ಸುರತ್ಕಲ್ ಬೊಕ ಮೂಲ್ಕಿ ಪ್ರಧಾನ ರೈಲ್ ಆಫೀಸ್ ಆದಿತ್ತದ ಅಭಿವೃದ್ಧಿ ಆಂಡ ಕುಡ್ಲಗು ಒತ್ತಡ ಕಮ್ಮಿ ಆಯರೆ ಉಂಡು. ರೈಲ್ ಆಫೀಸ್ ಜೋಡ್ಸವನ ಮಾರ್ಗ ಅಭಿವೃದ್ಧಿ ಮಲ್ಪುಂಡು ಶಿರಾಡಿ ಘಾಟಿ ಕೈತಲ ರೈಲು ಪಟ್ಟೆ ಅಭಿವೃದ್ಧಿಗೆ ಯೋಜನೆ ತಯಾರು ಮಲ್ತದಿತ್ತದ ಅಭಿವೃದ್ಧಿ ಬುಡಂದೆ ನಡಪುಣಂದು ಪಂಡ್ಯರ. ಶಾಸಕರು ಉಮಾನಾಥ ಕೋಟ್ಯನ್ ಪಾತಿರ್ದು ಹಳೆ ಅಂಗಡಿ ಬೊಕ ಪಡು ಪಣಂಬೂರು ನಡುಟು ಕೊಂಕಣ ರೈಲ್ವೆ ಫ್ಲೈ ಓವರ್ ಕಟ್ಟುನ ಕಾರ್ಯಗೂ ಜಾಗೆ ಪಿಂದದು ತೂತುಂಡು ಬೇಗ ಕಾಮಗಾರಿಗೆ ಚಾಲನೆ ಕೊರ್ಪುಂಡು 80 ಲಕ್ಷ ರೂಪಾಯಿ ಖರ್ಚಿಡು ಕೆಂಚನ ಕೆರೆರ್ದು ಮೂಲ್ಕಿದ KS ರಾವ್ ನಗರದ ಕೋರ್ದಪು ಸ್ಥಾನಮುಟ ಮಾರ್ಗ ರಿಪೇರಿಗೆ ಅನುದಾನ ಕೊಡ್ದಿತ್ತದ ರೈಲ್ವೆ ಇಲಾಖೆ ಓವೆ ತಕರಾರಿಜ್ಜಂದೆ ಸಾಕಾರ ಕೊರಡೊಂದು ಅರಬಿನ್ನೈತೊಂಡೆರ. ಕೊಂಕಣ ರೈಲ್ವೆ ರೀಜನಲ್ ಮ್ಯಾನೇಜರ್ ಆಶಾ ಶೆಟ್ಟಿ, PRO ಸುಧಾ ಕೃಷ್ಣಮೂರ್ತಿ, ಸತೀಶ್ ಅಂಚನ್, ವಿಕಾಸ್ ಶೆಟ್ಟಿ, ಉದ್ಯಮಿ ಅರವಿಂದ ಪೂಜಾ, ಸುನೀಲ್ ಆಳ್ವ, ಬಿಜೆಪಿ ನಾಯಕರು ಸತೀಶ್ ಭಟ್ ಕೊಳುವೈಲ್, ದಿನೇಶ್ ಪುತ್ರನ್ ಬಲ್ಕುಂಜೆ, ರಂಗನಾಥ ಶೆಟ್ಟಿ, ವಿನೋದ್ ಸಾಲ್ಯನ್ ಬೆಳ್ಳಾಯರ್ ಕಾರ್ಯಕ್ರಮಟ್ಟು ಪಾಲ್ದೆತೊಂಡೆರ. ಬಹುದಿನಗಳು ಯಾಕೆಂದ್ರೆ ಅರ್ಧ ಗಂಟೆ ಕಾಯ್ಬೇಕಂತ ಪರಿಸ್ಥಿತಿ ಇದೆ. ಇನ್ನೊಂದು ಇಲ್ಲಿ ಟಿಕೆಟ್ ಕೊಡ್ತಾರೆ, ಯಾಕೆಂದ್ರೆ ಇಲ್ಲಿ ಮುಡಬಿದ್ರೆ, ಕಟೀಲು, ಆ ಭಾಗ ಈ ಭಾಗ, ಸಿದ್ದಕಟ್ಟೆ, ಬೇರೆ ಬೇರೆ ಊರುಗಳಿಂದ ಮೂಲ್ಕಿ ಸ್ಟೇಷನ್ಗೆ ಬರ್ತಾರೆ. ಒಂದು ಟಿಕೆಟ್ ಕೌಂಟರ್ ಇತ್ತು, ಬುಕಿಂಗ್ ಮಾಡುವಂತ ಟಿಕೆಟ್ ಕೌಂಟರ್. ಈಗ ಅದು ನಿಲ್ಲಿಸಿದ್ದೀನಿ. ದಯವಿಟ್ಟು ಸಂಸದರು ಅದರ ಬಗ್ಗೆ ಗಮನ ಹರಿಸಿ ಅದನ್ನೊಂದು ಪುನಃ ಟಿಕೆಟ್ ಕೌಂಟರ್ ಓಪನ್ ಮಾಡಿಸಬೇಕು ಅಂತ ನಾನು ಹೇಳ್ತೇನೆ. ಎಲ್ಲ ಸಮಸ್ಯೆಗಳು ನಲಗ್ತಾ ಇದ್ದಾವೆ. ನಮಗೆ ರೈಲ್ವೆ ಅಭಿವೃದ್ಧಿ ಆಗದಿರುವುದಕ್ಕೆ ಇದು ದೊಡ್ಡ ಕಾರಣ. ನಾನು ಸಂಸದನಾದ ಕೂಡಲೇ ನಾನು ವಿಶ್ವೇಶ್ವರಯ್ಯ ಕಾಗೇರಿ ಒಟ್ಟು ಸೇರಿದ್ದೇನೆ. ಕೊಂಕಣ ರೈಲ್ವೆ ಭಾರತೀಯ ರೈಲ್ವೆ ಬೋಳೂರು ಜಾರಂದಯ ದೇವಸ್ಥಾನದ ವಟ್ಸಾದಿ ಬಂಡಿ ಉಚ್ಚಯ ಬೊಕ ನೇಮ ಶುಕ್ರವಾರ ಶುರುವಾತಂಡ. ಕಾಂಡೆಶ್ರೀ ಸತ್ಯನಾರಾಯಣ ಪೂಜೆ ಬೊಕ ಕೋರಿಕುಂಟ ನಡಪಾಯರ. ಸಾರತ್ 480 ತಾಪನೆ ಆದ ಸಾರತ್ 990 ಪಿರ ಸಜ್ಜೆ ಮಲ್ತದ ಕಟ್ಟಿದಿನ ಬೋಳೂರು ಜಾರಂದಯ್ಯ ದೇವಸ್ಥಾನಡು ವರ್ಷಾದಿ ಬಂಡಿ ಉಚ್ಚಯ ಬೊಕ ನೇಮ ಬೇತೆ ಬೇತೆ ಕಾರ್ಯಕ್ರಮಲೆನ ಒಟ್ಟುಗು ಶುರುವಾತಂಡ. ಶುಕ್ರವಾರ ಕಾಂಡೆ ಉರುವದ ದೇರೆಬೈಲ್ ರಮೇಶ ತಂತ್ರೆಯರ್ನ ಪೌರಾಹಿತ್ಯಡು ತೋರಣ ಮುರ್ತ ಸೇರ್ನಂಚ ವಿಧಿ ವಿಧಾನ ಕಲಶಾದಿ ವಾಸ್ತು ಹೋಮ ಶ್ರೀ ಸತ್ಯನಾರಾಯಣ ಪೂಜೆ ನಡೆತಂಡ. ಸತ್ಯನಾರಾಯಣ ದೇವರಿಗೆ ಮಹಾಪೂಜೆ ಮಲ್ತದ ಭಕ್ತರಿಗೆ ಪ್ರಸಾದ ಕೊರಿಯರ. ದೈವಾರಾಧನೆ ವರ್ಷದ ನೇಮದ ಪೊರ್ತುಡು ಕೋರಿದ ಕಟ್ಟ ನಡಪವನ ಸಂಪ್ರದಾಯ ಇದ್ದದ ಗಡುಪಾಡು ಜಾಗಡು ಕೋರಿಕುಂಟ ನಡತಂಡ. ನುಪ್ಪದ ರಾಶಿಗೆ ಪೂಜೆ ಮಲ್ತದ ಮಧ್ಯಾಹ್ನದ ನುಪ್ಪು ಪ್ರಸಾದ ನಡತಂಡ. ಬೋಳೂರು ಗಿರಿಜಾ ದಯಾನಂದ ಬಂಗ್ಯರ ಮಕ್ಕಳನ್ನ ನೆಂಪುಗಾದ ದೇವದಾಸ್ ಬೋಳೂರು ಬಕ ಗೀತಾ ಕಣ್ಣನೆ ಬಿಡಿದಿ ನುಪ್ಪು ಪ್ರಸಾದದ ಸೇವಾ ಕಡ್ತುಲಾದ ಈ ಪೊರ್ತುಡಿತ್ತೆರ. ಊರು ಪರ ಊರ್ಲೆನ ಭಕ್ತರ ಪಾಲ್ದಿತ್ತೊಂಡೆರ. ಬೋಳೂರು ಜಾರಂದಯ್ಯ ದೇವಸ್ಥಾನದ ಆಡಳಿತ ಮೊಕ್ತೇಸರರ ಬಿ ಶ್ರೀಧರ ಕುಮಾರ್, ಗುರುಕಾರ್ಯರ ಬಲರಾಜ ಸಿ ಕೋಟ್ಯಾನ್, ಒತ್ತು ಗುರುಕಾರ್ಯರ ಚಂದ್ರಕಾಂತ ಕುಮಾರ್ ಕಾರ್ಯಂತೆರ, ರಾಮ ಬಿ ಪಣವದ ಗುರುಕಾರ್ಯರ ದೇವದಾಸ ಕೋಟ್ಯಾನ್ ಬಕ ಪದಾಧಿಕಾರಿಗಳು, ಬಂಡಾರ ಇಲ್ಲಲ್ದ ಧೀರಾಜ್ ಪೂಜಾರಿ, ದೇವಸ್ಥಾನ ಅಭಿವೃದ್ಧಿ ಸಮಿತಿದ ಗುರುಕಾರ್ಯರ HS ರಾಘವೇಂದ್ರ, ಕಾರ್ಯಂತರ ವಿಶ್ವಕುಮಾರ್, ಪಣವದ ಗುರುಕಾರ್ಯರ ಅಕ್ಷಯ್ ಕುಮಾರ್ ಬಕ ಪದಾಧಿಕಾರಿಗಳು ಈ ಪೊರ್ತುಡಿತ್ತೆರ. ಶುಕ್ರವಾರ ರಾತ್ರಿ ಬ್ರಹ್ಮದೇವರ್ನ ದೇವ ಉಳ್ಳಾಯ ನೇಮ ಮೈಸಂದಾಯ ಬಕ ನಂದಿಕೋಣ ನೇಮ ಫೆಬ್ರವರಿ 1 ಶನಿವಾರ ರಾತ್ರಿ ಜಾರಂದಯ್ಯ ಬಂಟದ ಐವಲೆನ ಬಂಡಿ ನೇಮ ರಡ್ಡೇಕ ಐತಾರ ರಾತ್ರಿ ಕುಂಬ್ಳೆ ಸೀಮೆ ಜುಮಾದಿ ಬಂಟ ನೇಮ ಮೂಜೇಕ ಸೋಮವಾರ ರಾತ್ರಿ ಸಾರ ಜುಮಾದಿ ಬಂಟ ನೇಮ ಕಾಂತೀರಿ ಜುಮಾದಿ ಬಂಟ ನೇಮ ಬಕ ಅಣ್ಣಪ್ಪ ಪಂಜುರ್ಲಿ ನೇಮ ಅಟ್ಟಣೆ ಮಲ್ದೇರ.
ಕುಡ್ಲದ ಕರಾವಳಿ ಲೇಖಕಿಯರ್ನ ವಾಚಕಿಯರ್ನ ಸಂಘ ಬೊಕ ಸಂತ ಮದರ್ ತೆರೇಸಾ ವಿಚಾರ ವೇದಿಕೆ ಕುಡ್ಲದ ಒಟ್ಟು ಸಿರಿಗೆಡ್ BM ರೋಹಿಣಿ ಬೊಕ ಮೌಲಿ ಮಿರಾಂದ ಸಂಶೋಧನೆ ಮಲ್ತಿನ ಧರ್ಮ ಭಗಿನಿಯರು ಬೂಕುದ ಲೋಕಾರ್ಪಣೆ ಫೆಬ್ರವರಿ 2 ಕೈತರ ಕಂಡೆ 10 ಗಂಟೆಗೆ ಕುಡ್ಲ ಉರ್ವ ಸ್ಟೋರ್ದ ಸಾಹಿತ್ಯ ಸದನುಡು ನಡಪುಂಡು ಪೊಂಜೋಬಕ ಸನ್ಯಾಸ ವಿಚಾರ ಕೂಟಲ ನಡಪರೆಯುತ್ತದೆ ರಾಯ್ ಕ್ಯಾಸ್ಟಲಿನೋ ಬಿಕ್ಕುಣಿ ಗೌತಮಿ ಡಾಕ್ಟರ್ ಕುಸುಮ ಭಗಿನಿ ಅನ್ನಮರಿಯ ಭಗಿನಿ ವಿಶ್ವೇಶ್ವರಿ ಬೊಕ ಅರುಣಾ ನಾಗರಾಜ್ ಪಾಲ್ದತನ್ವಿರಂದು ಪ್ರಕಟಣೆಡು ತೆರಿಪಾದಿರು. ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಸುತ್ತಮುತ್ತಲು ಅಭಿವೃದ್ಧಿ ಕಾರ್ಯಲು ನಡಪರೈತದ ದೇವಸ್ಥಾನದ ಜಾಗೆಡು ವಾಸ ಮಲ್ತೊಂದು ಉಪ್ಪುನಕ್ಲೆನ ಇಲ್ಲು ಬುಡ್ಪಾವನ ಕಾರ್ಯಾಚರಣೆ ಶುರು ಮಲ್ದೇರ ಮೂಜಿ ಕುಟುಂಬ ಇಲ್ಲು ಬುಡ್ದು ಕೊರಡಲ ನನ್ನ ಆಜಿ ಕುಟುಂಬ ಇಲ್ಲು ಬುಡ್ದು ಕೊರ್ಪನೆಕ್ ವಿರೋಧ ತೋಜಾದೇರ. ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಜಾಗಿಡ್ ವಾಸಮಲ್ತೊಂದು ಪೊನಕ್ಲೆಡ್ದು ಮೂಜಿ ಇಲ್ಲಲ್ದಕ್ಲು ದೇವಸ್ಥಾನದ ಅಭಿವೃದ್ಧಿಗೂ ಬೋಡಾದ ಸ್ವಂತ ಒಮ್ಮೆತ್ತಿಡು ಇಲ್ಲು ಬಿಡ್ದು ಕೊರುಂಡಲ ನನ್ನ ಆಜಿ ಕುಟುಂಬಲು ವಾಸಮಲ್ತೊಂದಿತ್ತದ ಇಲ್ಲು ಬಿಡ್ದು ಕೊರಿಯರೆ ಇರೋದ ತೋಜಾದೇರ ಎಂಕ್ಲೆಗೆ ಒವ್ವೆ ನಿಘಂಟದ ನೋಟಿಸ್ ಕೊಡ್ತ ಜಿಬಕ ಒವ್ವೆ ಸಭೆಕ್ಲೆ ಇಜ್ಜೆ ರಂಚಾದ ಇಲ್ಲು ಬಿಡ್ದು ಕೊರ್ಪು ಜಾಂದ ಪಂತೇರ ಈ ಬಗೆಟ್ ಸುದ್ದಿಕೂಟ ನಡಪಾದಾಕ್ಲೆನ ದುಕ್ಕೊನ್ನು ದುಂಬುದಿನ ಇಲ್ಲಲ್ದಕ್ಲು JCBಡು ಬಲತ್ಕಾರುಡು ಒಕ್ಕೆಲ್ಲಕ್ಕವನ ಸಾಧ್ಯತೆ ಬಗೆಟ್ ಪೋಡಿಗೆ ತೆರಿಪಾದೇರ. ದೇವಸ್ಥಾನದ ಅಭಿವೃದ್ಧಿ ಬಗ್ಗೆ ಎಂಕ್ಲೆನ ತಕರಾರಿಜ್ಜ ಅಂಡಲ ಎಂಕ್ಲಿಗೆ ಅಧಿಕೃತವಾದ ಮುಜರಾಯಿ ಇಲಾಖೆ ಅವಡು ದೇವಸ್ಥಾನ ಅವಡು ನೋಟಿಸ್ ತಿಕ್ಕದಜ್ಜಿ ಜನಪ್ರತಿನಿಧಿಗಳು ಸತ ಎಂಕ್ಲೆಡ ಈ ವಿಚಾರ ಚರ್ಚೆ ನಡಪಾವಂದೆ ಇಲ್ಲದ ಲೆಕ್ಕವನ್ನ ಕಾರ್ಯಾಚರಣೆ ನಡಪಾವನವು ಸರಿಯತ್ತೊಂದು ಪಂಡ್ಯರ. BJP ನಾಯಕ ರಾಜೇಶ್ ಬನ್ನೂರು, ರಾಜಾರಾಮ್ ಭಟ್ ಬಕ ವಿಜಯ ರಾಘವೇಂದ್ರ, ಪ್ರಸನ್ನ ಬಕ ವಸಂತಿ ಸುದ್ದಿಕೂಟ ನಡಪಾದ ಅಕ್ಲೆನ ಕಷ್ಟೊಲಿನ ಮಾಧ್ಯಮದ ದುಂಬುದಿತ್ತೆರ. ದೇವಸ್ಥಾನಕ್ಕೋಸ್ಕರ ಅಂತ ಹೇಳಿದ್ರೆ ಯಾರು ರಿಕ್ವೆಸ್ಟ್ ಮಾಡೋದು? ದೇವಸ್ಥಾನ ಯಾವುದು? ಪ್ರೈವೇಟ್ ಅಲ್ಲ, ಎಂಡೋಮೆಂಟ್ ದೇವಸ್ಥಾನ. ಎಂಡೋಮೆಂಟ್ ರಿಕ್ವೆಸ್ಟ್ ಮಾಡಬೇಕು, ಹೌದಾ? ಆಡಳಿತ ಸಮಿತಿ ಅಲ್ಲ, ಅದಕ್ಕೆ ಎಂಡೋಮೆಂಟ್ ಇಂದ ಬರಬೇಡ. ನನಗೆ ಎಂಡೋಮೆಂಟ್ ನಮಗೆ ನೋಟಿಸ್ ಕೊಡಬೇಕು, ಸ್ವಾಮಿ ಹೀಗೆ ನಾವೊಂದು ಮಾಸ್ಟರ್ ಪ್ಲಾನ್ ಮಾಡಿದ್ದೇವೆ,
ಉದ್ಧಾರ ಮಾಡ್ತಾ ಇದ್ದೇವೆ, ನೀವು ಬಿಟ್ಟು ಹೋಗ್ತೀರಾ, ನಿಮ್ಮ ಒಪ್ಪಿಗೆ ಇದೆಯಾ ಅಂತ ಕೇಳಬೇಕಲ್ವಾ ನೋಟಿಸ್ ಮೂಲಕ. ಇಲ್ಲ ನಮ್ಮನ್ನು ಕರೆದು ಮಾತನಾಡಬೇಕು. ಯಾರು? ಗವರ್ಮೆಂಟ್ ಆಫ್ ಕರ್ನಾಟಕ, ಎಂಡೋಮೆಂಟ್, ಜನಪ್ರತಿನಿಧಿ ಅಲ್ಲ, ಈ ಆಡಳಿತ ಎಂಡೋಮೆಂಟ್ ನಮಗೆ ವ್ಯವಸ್ಥೆ ಬೇಕು. ಜನಪ್ರತಿನಿಧಿಗಳು ಜನರನ್ನು ಪ್ರೀತಿ ಮಾಡ್ಲಿಕ್ಕಿರುವುದು, ಭೀತಿ ಹುಟ್ಟಿಸ್ಲಿಕ್ಕಿರುವುದಲ್ಲ. ನೀವು ಏಕಾಏಕಿ ಬಂದು ಬುಲ್ಡೋಜರ್ ತಗೊಂಡು ಎದ್ದೇಳಿ ನೀವು ಖಾಲಿ ಮಾಡಬೇಕು, ಇಲ್ಲದಿದ್ದರೆ ನಾವು ಪೊಲೀಸ್ ಹಿಡ್ಕೊಂಡು ಬಂದು ಕಾನೂನು ಪ್ರಕಾರ ಮಾಡ್ತೇವೆ, ಆ ವಕೀಲರು ಹಾಗೆ ಮಾಡ್ತೇವೆ ಹೀಗೆ ಮಾಡ್ತೇವೆ, ಅದು ಕ್ರಮ ಅಲ್ಲ ಸ್ವಾಮಿ. ನಮಗೆ ಕರೆದು ಅಲ್ಲಿ ನಮ್ಮ ಮೂಲ ಏನು? ಜಯಶ್ರೀ ಅವಳರಿಗೆ ಮದುವೆಯಾಗಿ ಉಜಿರೆಗೆ ಹೋದ ನಂತರ ಎಷ್ಟು ಜನ ಮಕ್ಕಳು, ಅವರು ತೀರ್ಕೊಂಡಿದ್ದಾರೆ ಅಂತಂದ್ರೆ ಅವರ 3 ಜನ ಮಕ್ಕಳು ಯಾರು ಅಂತ ಹುಡುಕಬೇಕಿತ್ತು ಅವರು. ಅದು ಗೊತ್ತಿಲ್ಲ ಅವರಿಗೆ. ಅವ್ರು ತೀರ್ಕೊಂಡಿದ್ದಾರೆ, ವಕೀಲರು ಒಬ್ಬರೇ ಅಂತೇಳಿ ಅದನ್ನು ಹುಡುಕಿ ಅವರನ್ನು ಕರೆದು ನಾವು ಹೀಗೆ ಒಂದು ಕ್ರಮ ಉಂಟು, ನಾವು ಹೀಗೆ ಒಂದು ಮಾಸ್ಟರ್ ಪ್ಲಾನ್ ಮಾಡ್ತಾ ಇದ್ದೇವೆ ಅಂತ ಹೇಳಿ ಮಾತ್ರ ಆವತ್ತು ಮಾತಾಡಲಿಲ್ಲ, ಇವತ್ತು ಇಲ್ಲ. ಮಹಾಕುಂಭಮೇಳದಲ್ಲಿ ಕೊಡು ಪ್ರಯಾಗ್ರಾಜ್ಡ್ ನಡತೊಂದುಪ್ಪುನ ಶಾಹಿ ಸ್ನಾನ ಕಾರ್ಯಕ್ರಮಕ್ಕೂ ಕುಡ್ಲ ಕದ್ರ ಜೋಗಿಮಠ ತಾರಸಿರ ಶ್ರೀ ನಿರ್ಮಲನಾಥಜಿ ಪೋದು ತೀರ್ಥ ಮೀತೆರ. ಉತ್ತರ ಪ್ರದೇಶದ ಪ್ರಯಾಗ್ರಾಜ್ಡ್ 144 ವರ್ಷದ ಬಕ್ಕ ಮಹಾಕುಂಭಮೇಳ ನಡತೊಂದಿತ್ತದೆಂದೆಟ್ ಮೂಜಿ ಸುದೆ ಸೇರುನ ಜಾಗಿಡ ತೀರ್ಥಮೀಪನ ಶಾಹಿ ಸ್ನಾನ ಕಾರ್ಯಕ್ರಮ ಇಸೆ ಸಾಧಿತದ ಕುಡ್ಲ ಕದ್ರದ ಜೋಗಿ ಅರಸರ ಶ್ರೀ ನಿರ್ಮಲನಾಥಜಿ ಬುಧವಾರ ಅಮಾಸದ ದಿನ ತೀರ್ಥಮೀತೆರ. ವಿಶ್ವ ಹಿಂದೂ ಪರಿಷತ್ತದ ನಾಯಕರ ಜಿತೇಂದ್ರ ಕೊಟ್ಟಾರಿ ಬೊಕ್ಕ ಸದಸ್ಯರು ಒಟ್ಟಿಗಿತ್ತೆರ. ತೀರ್ಥಮಿ ನಿರ್ದು ಬೊಕ್ಕ ಮಾಧ್ಯಮಲನ ಒಟ್ಟುಗ ಅರಸರು ಪಾತಿಡ್ದು ಗಂಗಾ ಯಮುನಾ ಸರಸ್ವತಿ ತ್ರಿವೇಣಿ ಸಂಗಮಡು ಮಹಾಕುಂಭಮೇಳದ ಪೊರ್ತುಡು ಮೀಂಡ ಪುಣ್ಯ ತಿಕ್ಕುಣೊಂದು ನಂಬಿಕೆ ಉಂಡು ಪಾಪ ಮಾತ ದಿಕ್ಕದು ಪೋಪುನೊಂದು ಪನ್ಪನ ಇಸ್ವಾಸ ಎಂಕ್ಲೆನ ಇಂದೆಡ್ದು ಇನಿಯಂಕುಲು ಪುಣ್ಯವಂತೆರಾತಾಂದು ಪಂಡಿರ. ಜಿತೇಂದ್ರ ಕೊಟ್ಟಾರಿ ಪಾತ್ರಿಡ್ದು ಮಹಾಕುಂಭಮೇಳುಡು ಶಾಹಿ ಸ್ನಾನ ಮಲ್ಪುನ ಕಾರ್ಯಕ್ರಮಟ್ಟು ಸ್ವಾಮೀಜಿ ಪಾಲ್ದಿತ್ತೊಂದು ಇಡೀ ತುಳುನಾಡಿಗೆ ಪುಣ್ಯದ ಫಲ ತೆಗೆದಂಡು ಮಂಗಳ ಆವಡಂದು ಪ್ರಾರ್ಥನೆ ಸಂದಾದಿರಂದು ಪಂಡಿರ. जय प्रयागराज महाराज की चलो। प्रयागराज क्षेत्र है गंगा यमुना सरस्वती त्रिवेणी संगम, जहाँ पुण्य भूमि, और जैसे स्नान करते ही पुण्य उदय हो जाते हैं, पाप झड़ जाते हैं और सबका भला होता है, देश का विकास होता है। महाकुंभ की ನಾರಾಯಣ ಗುರುಕ್ಲನ ತತ್ವದಂಚ ಟ್ರಸ್ಟ್ ಮಲ್ತದ ಬೋಳೂರು ಜಾರಂದಯ್ಯ ದೈವಸ್ಥಾನದಕ್ಲು ಜೋಕ್ಲನ ಬರವುಗು ಸಾಯ ಮಲ್ತೊಂದುಪ್ಪುನ ಪೆರ್ಮೆದ ಸಂಗತಿಯಿಂದ ಕುಡ್ಲದ ಮೇಯರ್ ಮನೋಜ್ ಕುಮಾರ್ ಕೋಡಿಕಲ್ ಪಂತಿರ. ಬೋಳೂರು ಬಂಡಿ ಉಚ್ಚಯ ಉದಿಪನ ಮಲ್ತದ 6 ಪಾತಿರಿಯರು. ಕುಡ್ಲದ ಬೋಳೂರು ಜಾರಂದಯ್ಯ ದೈವಸ್ಥಾನದ ಶುಕ್ರಾರ ಬೋಳೂರು ಬಂಡಿ ಉಚ್ಚಯ ಉದಿಪನಲೀಸ ಅಟ್ಟಣೆ ಮಲ್ತದಿತ್ತೆರ. ದೈವಸ್ಥಾನದ ಆಡಳಿತ ಮಂಡಳಿ ಒತ್ತುಗುರು ಕಾರ್ಯರ ಚಂದ್ರಕಾಂತ್ ಎತ್ಕೊಂದು ದೈವಸ್ಥಾನದ ಸಮಾಜ ಸೇವಾ ಕಾರ್ಯಾಲಯನ ದುಂಬುದಿಯರ. ಕುಡ್ಲದ ಮೇಯರ್ ಮನೋಜ್ ಕುಮಾರ್ ಕೋಡಿಕಲ್ ಬೋಳೂರು ಬಂಡಿ ಉಚ್ಚಯ ಉದಿಪನ ಮಲ್ತೆರ. ಮೇಯರ್ ಪಾತಿಡ್ದು ಬಂಡಿ ಉಚ್ಚಯ ಉದಿಪನ ಮಲ್ಪರೆ ತಿಕ್ಕಿನವು ಎನ್ನ ಭಾಗ್ಯಂದು ಪಂಡಿನ 6 ನಾರಾಯಣ ಗುರುಕ್ಲೆನ ತತ್ವದಂಚ ಟ್ರಸ್ಟ್ ಕಟ್ಟದ ಜೋಕ್ಲೆನ ಬರವುಗು ಸಾಯ ಕುರ್ಪುನ ಐಟ್ ಜಾತಿ ಮತ ಭೇದದ ಅಂತೆ ಪಾಲ್ದಿತ್ತೊನ್ನವು ಪೆರ್ಮೆದ ಸಂಗತಿಯಿಂದ ಪಂಡಿರ. ಕುಡ್ಲದ ಶಾಸಕರು ವೇದವಾಸ ಕಾಮತ್ ಗುರುಕಾರ್ಮೇಡ್ ದೈವಸ್ಥಾನಡು ಚಾಕರಿ ಮಲ್ಪನ ಬಕ ಸಮಿತಿಲೇಡು ಕಾರ್ಯಮಲ್ತೊಂದುಪುನ ಜಿನಿತ್ಸಿ ದಿನಕರ ಸಾಲಿಯನ್ ವೇಣುಗೋಪಾಲ ನಾಟಕ ಕಲಾವಿದರ್ಲಾದುಪ್ಪುನ KP ಬಂಗೇರ ಮುಕ್ಲೆಗ್ ತಮ್ಮನದ ಮರ್ಯಾದೆ ಮಲ್ತೆರ. ದೈವಸ್ಥಾನಗೂ ಬೇತೆ ಬೇತೆ ಸೇವೆಲೇನ ಸಂದಾಯಿತ ಮಲ್ತಿನಕ್ಲೆಗ್ ತಮ್ಮನದ ಮರ್ಯಾದೆ ಮಲ್ತೆರ. ನುಪ್ಪು ಪ್ರಸಾದ ಸೇವಾ ಕರ್ತುಲಾಯನ ದೇವದಾಸ್ ಬೋಳೂರು ಬಕ ಗೀತಾ ಕಂಡನಿ ಬಿಡಿದಿಗ್ ತಮ್ಮನದ ಮರ್ಯಾದೆ ಮಲ್ತೆರ. ಆಡಳಿತ ಮಂಡಳಿ ಗುರು ಕಾರ್ಯರ ಬಲರಾಜ್ ಸಿ ಕೋಟ್ಯಾನ್ ಬಕ ಬೊಕ್ಕಪಟ್ನ ಶಾಲೆಗೆ ಒಟ್ಟು ಟೀಚರನ ಕುರ್ಚಿಗೆ ಪಣವು ಸಾಯ ಕೊರಿಯರ. ಕದ್ರಾ ದೇವಸ್ಥಾನಡು ಪೂಜೆ ಮಲ್ಪನ ಕೃಷ್ಣ ಅಡಿಗೆರ ಧಾರ್ಮಿಕ ಪ್ರವಚನ ಕೊಡ್ದು ಶುದ್ಧ ಅಶುದ್ಧ ಪನ್ಪನ ಇಜ್ಜಾಂದಿನವು ಓ ಪಂಡಾವು ಅಗ್ನಿ ದೈವಸ್ಥಾನಗೂ ಸಂಬಂಧಪಟ್ಟದು ಕರಿದು ಪೋತುನಕ್ಲೆ ನೆಂಪು ಮಲ್ತೊಂದು ಅಕ್ಲೆನ ಇಲ್ಲದಕ್ಲೆನ ದೈವಸ್ಥಾನದ ಚಾಕರಿದಕ್ಲೆನ ಪೊರ್ಲುದ ವ್ಯವಸ್ಥೆಡು ತೂವನ್ನವು ಎಡ್ಡೆ ಇಚಾರಂದು ಪಂಡಿನ 6 ಬ್ರಾಣ್ಯರ್ನ ಒಟ್ಟುಗು ಬತ್ತಿನ ದೈವ ಮುನಿಯಂದಾಯಿ ಜಾರಂದಾಯಿ ಅದು ಬಿರುವೆರೆನ ಇಲ್ಲಲ್ದ ದೈವ ಅದುಲ್ಲೆಂದು ಪಂಡಿರ. ಶಾಸಕರು ವೇದವ್ಯಾಸ ಕಾಮತ್ ಗುರುಕಾರ್ಮೆದ ಪಾತೆರ ಪಂಡದ ಹಿರಿಯರು ಮಲ್ತೊಂದು ಬತ್ತಿನೇನು ಕಿರಿಯಕ್ಲು ದುಂಬುಕೊನೋಡು ದೈವ ಜಾರಂದಯೆ ಮನಸ್ಸು ಮಲ್ತನ ಉಂಡು ಬಂಡಿ ನೇಮದಾನಿ ಎಂಕ ಪ್ರಸಾದ ಕೊರಿಯರ ಅವಿಯನ್ನ ಗೆಲ್ಮೆಗ್ ಕಾರಣ ಅಂಡ್ ಇಂಚಿನ ಬಂಡಿ ಉಚ್ಚೆಯ ಕುಡ್ಲ ನಗರೋಡು ದಿಕ್ಕುನವು ಅಪರೂಪ ಅಂದು ಪಂಡಿರ.
ಕಾವೂರು ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕ್ದ ಸುಮಂತರಾವ್, ಮಹಾನಗರ ಪಾಲಿಕೆ ಸದಸ್ಯರ ಜಗದೀಶ್ ಎಂ ಶೆಟ್ಟಿ, ದೈವಸ್ಥಾನದ ಗುರುಕಾರ್ಯರ ಶ್ರೀಧರ ಕುಮಾರ್, ಕುಡ್ಲದ ಪ್ರಭು ಸ್ವೀಟ್ಸ್ ಯಜಮಾನರ ಶಿವಾನಂದ ಪ್ರಭು, ಕೋಮಲ್ ಕ್ಯಾಟರರ್ಸ್ದ ವಿದ್ಯಾಧರ ವಿಠೋಬಾ ನಾಗ್ವೇಕರ್, ಬೋಳೂರು ಬಿಲ್ಲವ ಗ್ರಾಮ ಸಮಿತಿ ಪೊಂಜೋಲನ ಸಂಘದ ಗುರುಕಾರ್ತಿ ಪೂರ್ಣಿಮಾ ರವೀಂದ್ರ ಲೇಸ್ಟ್ ಪಾಲ್ಗೊಂಡಿರು. ದಿನೇಶ್ ವರ್ಣರ ಈ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಬಾರಿ ಒಂಜಿ ವಿಶೇಷವಾದ ಮಾತ ಸಮಾಜದಾಗಲಿ ಒವ್ವೆ ಜಾತಿ ಧರ್ಮ ಭೇದಿಜ್ಜಂದೆ ಮಾತೇರ್ಲ ಮುಲ್ಪವಾದದ್ದು ಆ ಒಂದು ಕಾರ್ಯಕ್ರಮ ಪಾಲ್ಗೊಳ್ಳೋದು ಆಯ್ತಾ ಸದುಪಯೋಗ ಪಡೆಯುವಂಚಿನ ಮಸ್ತ್ ಕಾರ್ಯಕ್ರಮ ಈ ಕ್ಷೇತ್ರದ ಆತಲ್ಲಿ ಬಂಡಿ ಉತ್ಸವ ಪಂಡ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಖಾಲಿ ಓಳುಡ್ದ ಮಾತ್ರ ಇಡೀ ಕುಡ್ಲದಾಕಲು ಈ ಒಂಜಿ ಧಾರ್ಮಿಕ ಕಾರ್ಯಕ್ರಮ ಭಾಗವಹಿಸುವಿರು. ಇಡೀ ಕುಡ್ಲದಾಕಲಿಗಲ ಈ ಒಂಜಿ ಬಂಡಿ ಉತ್ಸವದ ಒಂಜಿ ಶುಭಾಶಯನ ಪಣ್ಣದು ಮುಲ್ಪ ಅಣ್ಣಗಳು ಬರೀತೀರು. ಸಹಕರಿಸಿ 10 ನಿಮಿಷ ಕಾಲಾವಕಾಶ ತಮ್ಮ ಮಾತಿಗೆ ಕ್ಷಮೆಯಲ್ಲಿ ಬಂತೀರು. ಆ ನಿಟ್ಟಿಟ್ಟು ಯಾನು ಜಾಸ್ತಿ ಪಾತ್ರ ಬೋಬುಜಿ ದಯಪಂಡ ಮಧ್ಯಾಹ್ನದ ಪೂರ್ತದ ಕಾರ್ಯಕ್ರಮ ಆಂಡಲ್ ಮಧ್ಯಾಹ್ನ ಪೂರ್ತ ಆಂಡಲ್ ಐತು ಬಿರಿ ದೊಂಬುಡ್ಲ ನಿಕ್ಲ ಬತ್ತು ಬಾರಿ ಖುಷಿ ಕ್ಷೇತ್ರದ ಮಿತ್ತು ಮೋಕಿದ್ದು ಮತ್ತೆ ಸೇರಿದರು ಮಾತಿರೆಗ್ಲ ಈ ಕಾರ್ಯಕ್ರಮ ಶುಭ ಪನ್ಪಿನ ನಿಟ್ಟಿಡು ವಾದ್ಯದ ಡೋಲು ತಾಸೆದ ಒಂಜಿ ಶ್ರುತಿಗೆ ಸರಿಯಾದ ನಲ್ಪುನಂಜನ ವಿಷಯ ಐತ ಸವಿ ತೂಯಿನಕಲೆಗೆ ತೆರಿನಕಲೆಗೆ ಮಾತ್ರ ಗೊತ್ತು. ಪಗ ಇಂಚಿನ ಮಾತ ಸಂದರ್ಭಡು ಭಕ್ತಿ ಮುಖ್ಯವಾಯಿನ ಇಂಚಿನ ವಿಷಯ. ಕೆಲವರ ಮಾತಕ್ಕೇನುವೆರು ಎಂಕುಲು ಈತ ಮಾತ ಭಕ್ತಿ ಮಲ್ಪುವ ಅವಾಗ ಭಕ್ತಿಗೆ ತಕ್ಕ ಫಲ ಎಂಕ್ಲೆಗೆ ತಿಕ್ಕುಂಡ ಇಜ್ಜ ಅಂದ ಸಂಶಯ ಒಂದೊಂದು ದಯಪಣ್ಣಂದಾಂಡ ಏರಿ ಎಂಚಿನ ಮಲ್ತನಂದಾಂಡಲ ನಮ್ಮ ಸ್ಥಿತಿ ಇಂಚನೆ ಉಂಡು ಇಂಚ ಮಾತ ಭಕ್ತರು ಕಣ್ಣ ನೀರು ಬಿಡ್ಪುನೆ ನಮ್ಮ ತೂತ ಅಪಗ ಐತ ಅರ್ಥದಾದ ಕೆಣ್ಣಂದಾಂಡ ಕೊರತೆ ನಮಡ ಉಂಡು ಒಂದು ಲೆಕ್ಕ. ಆ ದೈವದೇವರನ್ನ ಶಕ್ತಿಡು ಕಮ್ಮಿ ಆತಿಜಿ ನಮ್ಮ ಭಕ್ತಿಡು ವ್ಯತ್ಯಾಸ ಆತುಂಡಾದನ್ನ ಪಂಪಿನ ಇಂಚಿನ ಸಂಶಯಗೂ ಕಾರಣ ಆಪುನ್ ಕೆಲವು ಸಲ. ದೈವ ಮನಸ್ಸು ಮಲ್ತನ ಓಲದರ ತೊಂದರೆ ಇಜ್ಜಂದಿಜ್ಜಿ ನಮ್ಮ ಮನಸ್ಸು ಮಲ್ತನ ಆವಂದು ದೈವ ಮನಸ್ಸು ಮಲ್ತನ ದೈವದ ಇಜ್ಜಿ ಹಿರಿಯತ್ತು ಮನಸ್ಸು ಮಲ್ತನೆಲ್ಲ ಭಂಗ ಉಂಡು ದೈವ ಮನಸ್ಸು ಮಲ್ತನೆಲ್ಲ ಒಂದು ರೀತಿದ ಚಿಂತನೆ ಬೇತೆಪ್ಪು ಆಂಡಲ ಭಂಗ ಉಂಡು ಒಂದು ಪನ್ಪುನಂಚಿನ ವಿಚಾರನ ಇಂಚನೆ ಒಂಜಿ ಸಂದರ್ಭೋಡು ಪಂಡಿನಂಚಿನ ಸಂದರ್ಭೋಡು ಏನಪ್ಪಾಗ ಪಂಡೆ ಯಾನದಲಕ್ಕೇನೊಂದು ಪೋಯಿನಿಜ್ಜಿ ಜನಕ್ಕೆಲ್ಲ ಮನಸ್ಸಿಡಿದ ಎಂಚಿನ ಉಂಡು ಗೊತ್ತುಜ್ಜಿ ಆಂಡ ಈ ಸಂದರ್ಭಡು ಆ ಸಂದರ್ಭಡು ಈ ಒಂಜಿ ಜಾತ್ರದ ಬಂಡಿ ಉತ್ಸವ ಸಂದರ್ಭಡೆ ವಿಶೇಷವಾದ ಪ್ರಾರ್ಥನೆ ಮಲ್ತದೆ ಎಂಕೊಂಜಿ ಪ್ರಸಾದ ಕೊರ್ನ ವ್ಯವಸ್ಥೆ ಎಂಕ್ ಭಾರಿ ಒಂಜಿ ಪೂರಕವಾದ ಎಂಕೊಂಜಿ ಶಕ್ತಿ ಆದ ಎಂಕ್ ತಿಕ್ಕಿನ ಅಸ್ತ್ರ ಪ್ರೊಡಕ್ಷನ್ದ ಸುರುತ್ತ ತುಳು ಸಿನಿಮಾ ಮೀರಾ ಫೆಬ್ರವರಿ 25ಕ್ಕೆ ಬಿಡುಗಡೆ ಆಯ್ತದ. ಸಿನಿಮಾದ ಬಗೆಟ್ ಟೀಸರ್ ಬಿಡುಗಡೆ ಬಗೆಟ್ ಸಿನಿಮಾದ ಕೂಟ ಮಾಹಿತಿನ ಪಟ್ಟೊಂದುಂಡು. ಉದ್ಯಮಿ ಲಂಚುಲಾಲ್ ಅಸ್ತ್ರ ಪ್ರೊಡಕ್ಷನ್ದ ನೆಲೆಟ್ ಮೀರಾ ಪನ್ಪನ ಸಿನಿಮಾ ತಯಾರು ಮಲ್ತದಿದ್ದದು ಬರ್ಪನ 25ಕ್ಕೆ ಬಿಡುಗಡೆ ಆಯ್ರುಂಡು. ಕೇರಳದ ಅಶ್ವಥ್ ಈ ಸಿನಿಮಾ ನಿರ್ದೇಶನ ಮಲ್ತಿರ. ಐನು ಪದ ಎಡ್ಡೆ ಕತೆ ಕಾಮಿಡಿ ಬೊಕ್ಕ ಫೈಟಿಂಗ್ಲ ಈ ಸಿನಿಮಾಡುಂಡು. ಮೀರಾ ಅದು ಲಂಚುಲಾಲರ್ನ ಮಗಲು ಲಕ್ಷ ಬಾಲನಟಿಯಾದ ಸಿನಿಮಾಡುಲ್ಲಲ್. ಕಾಸರಗೋಡು ಮೂಲದ ಇಶಿಕಾ ಶೆಟ್ಟಿ ನಾಯಕಿ ನಟಿಯಾದ ಮೀರಾ ಆದುಲ್ಲೆರ. ಲಕ್ಷ ಬೊಕ್ಕ ಇಶಿಕಾ ಶೆಟ್ಟಿ ಮೀರಾ ಸಿನಿಮಾದ ಬಗೆಟ್ ಪಾತ್ರದ ಅನುಭವಲೇನು ಪಟ್ಟೊಂಡೆರ. ಮೀರಾ ಸಿನಿಮಾದ ಕಲಾವಿದರು ಹೆಚ್ಚಿನಕಲು ಕೇರಳದಕ್ಕಲಾದಿತ್ತದ ತುಳು ಸಿನಿಮಾ ಉದ್ಯಮಗೂ ಕೊಡುಗೆ ಕೊರಿಯರ ದುಂಬು ಬೈದ್ಯರ. ತುಳು ಸಿನಿಮಾದ ಪುದರ್ಪೊಯಿ ಕಲಾವಿದರು ಅರವಿಂದ ಬೋಳರ್, ಸ್ವರಾಜ್ ಶೆಟ್ಟಿ ಮೀರಾ ಸಿನಿಮಾಡುಲ್ಲೆರ. ಆತೆ ಹತ್ತು ಲಂಚುಲಾಲೆರ್ಲ ಸಿನಿಮಾಡುಲ್ಲೆರ. ಇಸೇಸಾದ ಸಿನಿಮಾಡು ಕೆಲವೊಂಜಿ ಪದಕ್ಲೆಡ್ A1 ತಂತ್ರಜ್ಞಾನ ಗಲಸಿದ ನಾವು ಮುಖ್ಯ ಆದುಂಡು. ಪೊಂಜನಕಲು ಸೇರಿದ ಮಾತಾ ಜನಕಲು ತೂಪುನಂಚ ಮಲ್ಪುನ ಸಿನಿಮಾ ಉಂದಾದಿತ್ತದ ಸಿನಿಮಾನು ಭಾರಿ ಎದುರು ತಗೊಂದುಲ್ಲೆರ. ಸಿನಿಮಾ ತೂಪನ ಪೊರ್ತಡೆ ಸಿನಿಮಾ ತೂಪನಕ್ಲಿಗೆ ಆಶ್ಚರ್ಯ ಉಂಡು ಮಲ್ಪನ ಕೆಲವು ಕಲಾವಿದರು ಪರತೆಡು ತೋಚರುಲ್ಲೆರು. ಬೇತನೆ ಆಯ್ನ ಮಾದ್ರೆಡು ಸಿನಿಮಾ ನಿರ್ದೇಶನ ಮಲ್ತದೆ ಅಂದು ಪನ್ಪಿರು ನಿರ್ದೇಶಕರ ಅಶ್ವಥ್. ಪೊಂಜೋಲೆಗೆ ಹೆಚ್ಚು ಒತ್ತುಕೊರ್ನವು ತುಳು ಸಿನಿಮಾಡು ಒಂದು ಸುರುತ್ತ ಸರ್ತಿ ಆದುಂಡು. ಫೆಬ್ರವರಿ 25 ಉಡುಪಿ ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲೆದ ಸಿನಿಮಾ ಟಾಕೀಸ್ಲೆಡ್ ಪ್ರದರ್ಶನ ಸುರು ಮಲ್ಪನು. ಇಂದದ ಒಟ್ಟುಗು ಕಾಸರಗೋಡು ಜಿಲ್ಲೆಡ್ಲ ಈ ಸಿನಿಮಾ ಬಿಡುಗಡೆಗೆ ಯೋಜನೆ ಪಾಡೊಂದೆರು. ನಾನು ಫಸ್ಟ್ ಟೈಮ್ ಆ್ಯಕ್ಟಿಂಗ್ ಮಂತೊಂದುಲ್ಲ. ಫಸ್ಟ್ ದುಂಬುರ್ದು ಎಂಕ ಆ್ಯಕ್ಟಿಂಗ್ ಮನ್ಪೊಡೊಂದು ಮಸ್ತ್ ಆಸೆ ಇತ್ತಂಡು ಮತ್ತು ರಿಯಲಿ ಎಂಕ ತಿಕ್ಕಂಡು ರಿಯಲಿ ಅದು ಅಂಚನೆ ಎಂಕ ಮಸ್ತ್ ಖುಷಿ ಆಂದುಂಡು. ಅವೇ ಒಂಜಿ ಡಿಫ್ರೆಂಟ್ ಆತ್ ಮಸ್ತ್ ಡಿಫ್ರೆಂಟ್ ಆತೆ ಡೈರೆಕ್ಟರ್ ಸರ್ ನೆಕ್ಕಿಂದು ಮಾನ್ತು ಕೊರ್ತೇರ ಅವೇ ಲೆಕ್ಕ ಎಂಕ್ಲೆ ನಾ ಪ್ರೊಡ್ಯೂಸರ್ ಅಸ್ತ್ರ ಪ್ರೊಡಕ್ಷನ್ ಬ್ಯಾನರ್ದು ಫಸ್ಟ್ ಮೂವಿಟೆ ಎಂಕ್ ಆ್ಯಕ್ಟ್ ಮಾಡ್ತಾರೆ ತಿಕ್ಕಿಂದು ಪನ್ನವೇ ಒಂಜಿ ಫಸ್ಟ್ ಅಚೀವ್ಮೆಂಟ್ ಎಲ್ಲ ಕ್ಯಾನ್ ದೆತ್ತೊಂತೆ. ಫೀಮೇಲ್ ಓರಿಯೆಂಟೆಡ್ ಆಡ್ತಿಪ್ಪನ ಒಂಜಿ ಸಬ್ಜೆಕ್ಟ್ ಅವು ತುಳು ಇಂಡಸ್ಟ್ರಿಡ್ ಎಂಚ ವರ್ಕ್ ಆಪುಂಡ ಇಟ್ ಮುಟ್ಟ ಬೈಜಿ 21ಗೆ ಥಿಯೇಟರ್ಡ್ ಬರ್ತದೆ ಒಂಜಿ ಟಿಕೆಟ್ ದೆತ್ತದ ಬಲೆ ಯಾನಂಚ ಎಡ್ಡೆ ಫಿಲ್ಮ್ ಅಲ್ತೆ ಎಂಕೆ ಆತೈತೆ ಪನೇರ ಇಪ್ಪನ ಬಾಕಿ ನಿಕ್ಲು ತೂದು ಪನೋಡು. ನೀರಾನ್ ಬನ್ನಗ ಒಂಜಿ ಪೊನ್ನುಲ್ಲ ಬಗ್ಗೆ
ಒಂಜಿ ಪೊನ್ನೊಂದು ಪಂಡ ಪೊನ್ನನ ಬಗ್ಗೆ ಪಾತ್ರೆ ಒಂದಿಜ್ಜಿ ದಯಪಂಡ ಪ್ರತಿ ಊರೆಗಳ ಗೊತ್ತುಂಡು ನಮ್ಮ ಪೊನ್ನಲೆಗ್ ನಮ್ಮ ಅಪ್ಪನ ಸ್ಥಾನ ಕೊರ್ಪ ಅಂಚ ಪೊನ್ನನ ಸಬ್ಜೆಕ್ಟ್ ಪತ್ತೊಂದಿರು ಪೊನ್ನುಲ ಬಗ್ಗೆ ಭಾರಿ ಅದ್ಭುತವಾದ ತೋಜದಿರು. ಐಕಳ ಕಾಂತಬಾರ ಬೂದಬಾರೆ ಕಂಬಳೋತ್ಸವ ಫೆಬ್ರವರಿ 1 ಶನಿವಾರ ಕಾಂಡೆ ಎನ್ಮರೇಕ್ ಕಿನ್ನಿಗುಳಿ ಕೈತಲ್ದ ಐಕಳ ಬಾವ ಧರ್ಮ ಚಾವಡಿಡ್ ಶುರುವಾಪುಂಡು. ಈ ಬಗೆಟ್ ಕಂಬಳ ಸಮಿತಿ ಗುರ್ಕಾರ್ಯರ ಡಾಕ್ಟರ್ ದೇವಿ ಪ್ರಸಾದ ಶೆಟ್ಟಿ ಬೆಳಪು ಕಂಬಳ ಕರೆತ ಮಂಜುಟ್ಟಿಡ್ ಸುದ್ದಿ ಕೊಟ್ಟಡು ಮಾಹಿತಿ ಕೊಟ್ಟಿರು. ಐಕಳ ಕಾಂತಬಾರೆ ಬೂದಬಾರೆ ಕಂಬಳ ಸಮಿತಿದ ಗುರ್ಕಾರ್ಯರ ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ಟಿ ಬೆಳಪು ಕಂಬಲ್ ಕರೆತ ಮಂಜೊಟ್ಟಿಡ್ ಸುದ್ದಿ ಕೊಟ್ಟಡ ಪಾತ್ರದ ಐಕಳ ಕಾಂತಬಾರೆ ಬೂದಬಾರೆ ಕಂಬಳೋತ್ಸವ ಫೆಬ್ರವರಿ 1 ಶನಿವಾರ ಕಾಂಡ ಎನ್ಮರೇಕ್ ಕಿನ್ನಿಗುಳಿ ಕೈತಲ್ದ ಐಕಳ ಬಾವ ಧರ್ಮ ಚಾವಡಿಡ್ ಶುರುವಾಪುಂಡು. ಬೆಂಗಳೂರದ ಆಧ್ಯಾತ್ಮಿಕ ವಿಶ್ವಗುರು ಶ್ರೀ ಚಂದ್ರಶೇಖರ ಸ್ವಾಮೀಜಿ ಕಂಬುಲ ಉದಿಪನ ಮಲ್ಪಿಯರ ಐಕಳ ಬಾವ ಕುಟುಂಬ ಕ್ಷೇಮಾಭಿವೃದ್ಧಿ ಟ್ರಸ್ಟ್ ಗುರ್ಕಾರ್ಯರ ಡಾಕ್ಟರ್ KPK ಹೆಗ್ಡೆ ಗುರ್ಕಾರ್ಮೆ ವಹಿಸುವೇರ. ಅದಾನಿ ಗ್ರೂಪ್ ತೆನಕಾಯಿ ಭಾರತದ ಗುರ್ಕಾರ್ಯರ ಕಿಶೋರ್ ಆಳ್ವ ಕಂಬುಲಕರೆ ಉದಿಪನ ಮಲ್ಪೇರ. ಕಟೀಲ್ ಅನಂತ ಪದ್ಮನಾಭ ಶರಣ್ಣ ಕಿರೇಮ್ ಚರ್ಚ್ ಧರ್ಮಗುರು ಹಾಸ್ಪಿಟಲ್ ಮಂತೆರೋ ಆಶೀರ್ವಚನ ಕೊರ್ಪೇರ. ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ಮುಲಾಯ್ ಮೊಯ್ಲನ್ ಬೊಕ ಬೇತ ಬಿನ್ನೇರ ಪಾಲ್ದಿತುನುವೆರಂದು ಪಂಡ್ಯರ ಬೈಯಗ ನಡಪನ ಸಭಾ ಕಾರ್ಯಕ್ರಮಟು ಸಹಕಾರ ರತ್ನ ಡಾಕ್ಟರ್ MN ರಾಜೇಂದ್ರ ಕುಮಾರಿಗೆ ಸಹಕಾರಿ ವೀರ ಪ್ರಶಸ್ತಿ ಕೊರ್ಪನ ಬೊಕ ತುಳುನಾಡದ ಬಾರಿ ಬಿಡ್ಸೇರ್ ಸಾಧಕರಿಗೆ ಸಮ್ಮಾನದ ಕಾರ್ಯಕ್ರಮ ನಡಬರೊಂದು ಅರ್ಪಂಡ್ಯರ. ವಿಧಾನಸಭಾ ಗುರ್ಕಾರ್ಯರ UT ಖಾದರ್ ದಕ್ಷಿಣ ಕನ್ನಡ ಜಿಲ್ಲಾ ಜವಾಬ್ದಾರಿಕದ ಮಂತ್ರಿ ದಿನೇಶ್ ಗುಂಡೂರಾವ್ MRG ಗ್ರೂಪ್ ಬೆಂಗಳೂರದ ಮುಖ್ಯ ಆಡಳಿತ ನಿರ್ದೇಶಕರ ಡಾಕ್ಟರ್ K ಪ್ರಕಾಶ್ ಶೆಟ್ಟಿ ಮಹಾರಾಷ್ಟ್ರ ಸರ್ಕಾರದ ಸಾರಿಗೆ ಮಂತ್ರಿ ಪ್ರತಾಪ್ G ಬಾಬುರಾವ್ ಸರ್ನಾಯಕ್ ಸಂಸದರ ಶಾಸಕರ ಪಾಲ್ದಿತುನುವೆರ. ಪೊರ್ತುಗ ಸರಿಯಾದ ಕಂಬಲ ಮುಗಿಪರೆ ಒತ್ತು ಕೊಡದಿತ್ತದ ಎರುಕ್ಲೆನ ಯಜಮಾನಿರಿ ಈ ಬಗೆಟ್ ಗುಮನ ಕುರುಡೊಂದು ದೇವಿ ಪ್ರಸಾದ ಶೆಟ್ಟಿ ಬೆಳಪು ಪಂಡ್ಯರ ಕಾಂತಬಾರೆ ಬೂದಬಾರೆ ಜೋಡಿಕೆರೆ ಕಂಬಳ ಸಮಿತಿದ ಪದಾಧಿಕಾರಿಗಳು ಸುದ್ದಿ ಕೊಟ್ಟೊಡಿದ್ದಾರೆ. ಮಹಾರಾಷ್ಟ್ರದ ಸರ್ಕಾರದ ಸಾರಿಗೆ ಸಚಿವರಾದಂಥ ಪ್ರತಾಪ್ ಸರ್ನಾಯಕ್ ಜಿ ಅವರು ಈ ಕಂಬಳಕ್ಕೆ ಆಗಮಿಸ್ತಾ ಇದ್ದಾರೆ. ನಮ್ಮ ಸಭಾಧ್ಯಕ್ಷರು ಕರ್ನಾಟಕ ಸರ್ಕಾರದ ಸಭಾಧ್ಯಕ್ಷರು ಆದಂಥ ಹಾಗೂ ಸ್ವತಃ ಕಂಬಳ ನಡೆಸುವವರಾದಂಥ UT ಖಾದರ್ ಅವರು ಕೂಡ ಕಂಬಳಕ್ಕೆ ಆಗಮಿಸ್ತಾ ಇದ್ದಾರೆ. ನಮ್ಮ ಜಿಲ್ಲಾ ಉಸ್ತುವಾರಿ ಸಚಿವರಾದಂಥ ದಿನೇಶ್ ಗುಂಡೂರಾವ್ ಅವರು ಈ ಕಂಬಳಕ್ಕೆ ಆಗಮಿಸ್ತಾ ಇದ್ದಾರೆ. ಅದೇ ರೀತಿ ನಮ್ಮ ಬೇಲೂರು ಕ್ಷೇತ್ರದ ಶಾಸಕರಾದಂಥ ಗೋಪಾಲಕೃಷ್ಣ ಅವರು, ನಮ್ಮ ಸಂಸದರಾದ ಬ್ರಿಜೇಶ್ ಚೌಟ್ರವರು, ಕ್ಷೇತ್ರದ ಶಾಸಕರಾದಂಥ ಉಮಾನಾಥ್ ಕೋಟ್ಯಾನ್ರವರು ಮತ್ತು ಅನೇಕ ಉದ್ಯಮಿಗಳು ನಮ್ಮ ಈ ಕಂಬಳಕ್ಕೆ ಆಗಮಿಸ್ತಾ ಇದ್ದಾರೆ. ನಮ್ಮ ಐಕಳ ಬಾವ ಕಂಬಳ ಸಮಿತಿಯ ಗೌರವಾಧ್ಯಕ್ಷರಾದಂಥ ಸನ್ಮಾನ್ಯ ಸಹಕಾರ ರತ್ನ ಡಾಕ್ಟರ್ MN ರಾಜೇಂದ್ರ ಕುಮಾರ್ ಅವರಿಗೆ ಸಹಕಾರಿ ವೀರ ಪ್ರಶಸ್ತಿ ನೀಡಿ ನಾವು ಅದಕ್ಕೆ ಒಂದು ರೀತಿಯಲ್ಲಿ ನಾವು ಅವರಿಗೆ ಪುರಸ್ಕಾರವನ್ನು ನೀಡಲಿಕ್ಕಿದ್ದೇವೆ. ಕುದ್ಮಲ್ ರಂಗರಾಯರು ಶೋಷಣೆ ಆಯ್ನಕ್ಲನ ಅಭಿವೃದ್ಧಿಗಾದ ಇಡೀ ಬದುಕನ್ನು ಮುಡಿಪು ಮಲ್ತೊನ್ನ ಮಹಾ ಮಾನವತಾವಾದಿಯಿಂದ ಶಾಸಕರು ವೇದವ್ಯಾಸ ಕಾಮತ್ ಪಂತೆರ. ಕುದ್ಮಲ್ ರಂಗರಾಯರ್ನ ಪುಣ್ಯ ಸ್ಮರಣದಲ್ಲಿ ಕೊಡು ಅತ್ತಾವರ ಬಾಪುಗುಡ್ಡದ ನೆಂಪುದ ತಾನೋಡು ಪುರುಪ ನಮಸ್ಕಾರ ಸಂದಾದ ಅರು ಪಾತಿರಿಯರು. ದಲಿತ ಉದ್ಧಾರಕ್ಕೆ ಸಾಮಾಜಿಕ ಸುಧಾರಣೆದ ಹರಿಕಾರ್ಯರ ಕುದ್ಮಲ್ ರಂಗರಾಯರ್ನ ಪುಣ್ಯ ಸ್ಮರಣದಲ್ಲಿ ಕೊಡು ಕುದ್ಮಲ್ ಎಜುಕೇಷನ್ ಟ್ರಸ್ಟ್ BJP ಕುಡ್ಲನಗರ ತೆನ್ಕಾಯಿ ಬೊಕ SC ಮೋರ್ಚಾದ ನೆಲೆಟ್ ಅತ್ತಾವರ ಬಾಪುಗುಡ್ಡದ ರಂಗರಾಯರ್ನ ನೆಂಪುದ ತಾಣುಗು ಪೋದು ಪುರ್ಪ ನಮಸ್ಕಾರ ಸಂದಾದಿರ. ಶಾಸಕರು ವೇದವ್ಯಾಸ ಕಾಮತ್ ಪಾತಿರ್ದು ಸಾರಸ್ವತ ಬ್ರಾಹ್ಮಣರ್ನ ಕುಟುಂಬಡು ಪುಟ್ಟುದು ರಂಗರಾಯರು ಶೋಷಣೆ ಆಯ್ನಕ್ಲ ಅಭಿವೃದ್ಧಿಗಾದರನ ಬದುಕನಿಡಿ ಮುಡಿಪು ಆದ ದೀವನ್ನ ಮಹಾ ಮಾನವತಾವಾದಿಯಿಂದ ಪಂಡ್ಯರ. ಸಮಾಜಡು ದಲಿತರ್ಲ ಮಾತಿರ್ನಂಚ ಸ್ವಾಭಿಮಾನ ಬೊಕ ಆತ್ಮ ಮರ್ಯಾದೆಡ್ ಬದುಕೊಡು ಅಕ್ಲ ಮಿತ್ತ ಮಟ್ಟದ ಬರವು ಕಲ್ತದ ಸಮಾಜದ ತುಂಬು ಬರಡೊಂದು ಪಂಡ್ಯರ. ರಂಗರಾವ್ ಎಜುಕೇಷನ್ ಟ್ರಸ್ಟ್ ಗುರುಕಾರ್ಯರ BR ಹೃದಯನಾಥ್, ಒತ್ತು ಗುರುಕಾರ್ಯರ ಶ್ಯಾಮಕರ್ಕೆರ, ಕುದ್ಮಲ್ ರಂಗರಾವ್ ಸ್ಮಾರಕ ಸೇವಾ ಸಂಘದ ಮರ್ಯಾದೆ ಗುರುಕಾರ್ಯರಾಯನ ದೇವೇಂದ್ರ ಕಾಪಿಕಾಡ್, ಲೇಖಕರ ಡಾಕ್ಟರ್ KP ಮಹಾಲಿಂಗ ಕುಲ್ಕುಂದ ಈ ಪುರ್ತಡಿತ್ತರ. ಕುದ್ಮಲ್ ರಂಗರಾವ್ ಅವರು ಅಂತ ಹೇಳಿದ್ರೆ ರಂಗರಾಯರ ಬಗ್ಗೆ ಅವರು ಮಾಡಿದಂಥ ಕೊಡುಗೆ, ಅವರ ಚಿಂತನೆ, ಅವರು ಮಾಡಿದಂಥ ವಿಚಾರಗಳ ಪ್ರೇರಣೆಯನ್ನು ಪಡ್ಕೊಂಡು ಬಹಳಷ್ಟು ಪುಸ್ತಕಗಳು, ಕೃತಿಗಳು, ಹಾಡುಗಳು ಇವತ್ತು ನಾವು ಸಮಾಜದ ಮುಂದೆ ಕಾಣ್ತಾ ಇದ್ದೇವೆ. ಒಂದು ವ್ಯಕ್ತಿ ಜೀವಂತವಾಗಿದ್ದಂಥ ಸಂದರ್ಭದಲ್ಲಿ ಯಾವ ರೀತಿಯಲ್ಲಿ ಬದುಕಿದರು, ಅವರು ಇಲ್ಲದಂಥ ಸಂದರ್ಭದಲ್ಲಿ ನೂರಾರು ವರ್ಷಗಳ ನಂತರ ಕೂಡ, ಹಲವಾರು ವರ್ಷಗಳ ನಂತರ ಕೂಡ ಆ ವ್ಯಕ್ತಿಯನ್ನು ನಾವು ನೆನಪಿಸ್ಕೊಳ್ತೇವೆ ಅಂತೇಳಿ ಆದರೆ ಅವರು ಸಮಾಜದ ಮುಂದೆ ತಮ್ಮ ವಿಶೇಷವಾದಂಥ ಬದುಕನ್ನು ತ್ಯಾಗದ ಮುಖಾಂತರ
ಕೊಡುಗೆಯನ್ನು ಕೊಟ್ಟಿದ್ದಾರೆ ಅಂತ ಹೇಳೋದು ಸ್ಪಷ್ಟವಾದ ಸಂದೇಶ. ಸುಮಾರು 5.5 ಶತಮಾನದ ಹಿಂದೆ ತೆಂಕಣದ ಪಡುಮಲೆ ಎಂಬಲ್ಲಿ ಹುಟ್ಟಿ ಬೆಳೆದು ಸಾಮಾಜಿಕ ನ್ಯಾಯಕ್ಕಾಗಿ ಕೋಟಿ ಚೆನ್ನೈರೆಂಬ ಅವಳಿ ಮಕ್ಕಳು ಹೋರಾಡಿದರು. ಅತಿ ಎಳೆಯ ಪ್ರಾಯದಲ್ಲಿ ಗತಿಸಿ ಹೋದ ಅವರನ್ನು ತುಳುನಾಡಿನೆಲ್ಲೆಡೆ ಸುಮಾರು 275 ಗರುಡಿಗಳೆಂಬ ಮಲ್ಲ ಶಾಲೆ, 6 ಅಧ್ಯಯನ ಕೇಂದ್ರಗಳಲ್ಲಿ ಅವರ ಪೂಜೆಯನ್ನು ಪ್ರಾರಂಭಿಸಿದರು. ಉರ್ವ ಸ್ಟೋರ್ ಶ್ರೀ ಮಹಾಗಣಪತಿ ದೇವಾಲಯದ ಜಾತ್ರಾ ಮಹೋತ್ಸವ ಒಂದುವೇ ಬರ್ಪಿನ ಫೆಬ್ರವರಿ 1 ತಾರೀಕರದು 6 ತಾರೀಕು ಮುಟ್ಟ ನಡಪುಂಡು. ಬ್ರಹ್ಮಶ್ರೀ ವೇದಮೂರ್ತಿ ಡಾಕ್ಟರ್ ಶಿವಪ್ರಸಾದ್ ತಂತ್ರಿಲನ ಪೌರಾಹಿತ್ಯಡು ನಡಪುನ ಪುಣ್ಯ ಕಜ್ಜಡು ಮಾತೆರ್ಲ ಪಾಲ್ಪಡೆಯಡೊಂದು ದೇವಾಲಯದ ಪ್ರಕಟಣೆಡು ತೆರಿಪಾದಿರು. ಎಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಡ ನನ್ನೆಲ್ಲ ಈತೆ ಪುರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.